బత్తనంచిన మాత ಭಗವದ್ಭಕ್ತರಿಗ್ಲ ಹರೇ ಕೃಷ್ಣವೇ ಅಂಚನ ಮೈನಿತ ಭಾಗವತಂ ಕ್ಲಾಸ್ನ ಪ್ರಾರ್ಥನೆದೊಟ್ಟಿಗೆ ಸ್ಟಾರ್ಟ್ ಮಾಡ್ಪುಗೆ ಅನ್ ಮಾತೆರೆನ ಅನ್ಮಿಟ್ ಮನ್ಪವೆ ಅನ್ಮಿಟ್ ಉಳ್ಳಾರ ಓಂ ನಮೋ ಭಗವತೆ ವಾಸುದೇವಾಯ ಓಂ ನಮೋ ದೇವಾಯ ಓಂ ಭಗವತೆ ವಾಸುದೇವಾಯ ಓಂ ನಮೋ ಭಗವತೆ ವಾಸುದೇವಾಯ ಓಂ ನಮೋ ಭಗವತೆ ಓಂ ನಮೋ ಭಗವತೆ ವಾಸುದೇವಾಯ ನಾರಾಯಣ ನರಂ ಚೈವ ನರೋತ್ತಮಂ ನರಂ ದೇವಿ ಸರಸ್ವತಿ ದೇವಿಂ ತತೋ ಜಯ ತತೋ ಜಯ ನಷ್ಟಪ್ರಾಯೇಷು ನಷ್ಟಪ್ರಾಯೇಷು ಭದ್ರೇಷು ನಿತ್ಯಂ ಭಾಗವತ ಸೇವಯ ನಿತ್ಯಂ ಭಾಗವತ ಸೇವಯ ಭಗವತ್ ತಮ ಶ್ಲೋಕೆ ಭಗವತಿ ಉತ್ತಮಾಶ್ಲೋಕೆ ಭಕ್ತಿ ಹರೇ ಕೃಷ್ಣ ಹರೇ ಪ್ರಭುಜಿ ಕೃಷ್ಣವೇ ಹರೇ ಕೃಷ್ಣ ಮಾತೆರೆಗ್ಲ ಶ್ರೀಮದ್ ಭಾಗವತಂ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ಭಕ್ತರೆಗ್ಲ ಹರೇ ಕೃಷ್ಣವೇ ಅಂಚ ನಮ್ಮ ಅಷ್ಟಾದಶ ಪುರಾಣಲೆಡ್ ಮತ್ತೆ ಶ್ರೇಷ್ಠವಾಯಿನ ಪುರಾಣ ಪಂಡ ಶ್ರೀಮದ್ ಭಾಗವತಂ ಅವೇ ನಮಗೆ ಇದು ಸುಮಾರು ಪುರಾಣದ ಪುದರ್ಕೆಂಬ ಐಟು ಸರ್ವಶ್ರೇಷ್ಠವಾಯಿನ ಪುರಾಣ ಪಂಡ ಶ್ರೀಮದ್ ಭಾಗವತಂ ಈ ಭಾಗವತ ನಮ್ಮ ಡೈಲಿ ಕೇನೋಡು ಕೇನ್ವೇರು ಅಕ್ಲಿಗೆ ಬಾಕಿದ ಪೂರ ಪುರಾಣದ ಪುದರ್ ತೋಜುನತೆ ಅವು ಪೂರಕ್ಕೆನ್ನ ಫಲ ಪ್ರಾಪ್ತಿ ಅಪ್ಪನಿಗೆ ಅಂಚದ ಆತ್ತು ಶ್ರೇಷ್ಠವಾಯಿನ ಪುರಾಣ ಶ್ರೀಮದ್ ಭಾಗವತಂ ಅಂಚದ ನು ಮಾತೆರೆಗ್ಲ ಕೇನೆರ್ಲ ತಿಕ್ಕುಜಿ ಅದೇ ಏತ್ ಪನ್ಪರ್ ಪಂಡ ಸುರಾಣಾಮಪಿ ದುರ್ಲಭ ಅಂದ್ ಪನ್ಪೇರ್ ಪದ್ಮ ಪುರಾಣ ಪನ್ನಗ ಪಂಡ ದೇವತೆ ನಕ್ಲಿ ಸುರ ಪಂಡ ದೇವತೆ ನಕ್ಲಿ ಅಕ್ಲಿಗ್ಲ ದುರ್ಲಭಗೆ ಅಂಚದ ಏರೆಗ್ ತಿಕ್ಕುಗೆ ಈ ಭಾಗವತಂ ಅವಲ ಸಂಪ್ರದಾಯ ಅದೇ ಅಂಚ ಭಾಗವತ ಸಂಪ್ರದಾಯದೇ ಸ್ವೀಕಾರ ಮನ್ಪುಡು ಬೇತು ಎಲ್ಲ ನಮ್ಮ ಸ್ವೀಕಾರ ಮಂತ್ ನಾವು ದಾಲ ಪ್ರಯೋಜನ ಇಜ್ಜಿ ಅದೇ ಅಕ್ಲ ಕಾಸುದ ಲೋಭರ್ದು ಬೊಕ್ಕ ಪುದರ್ದ ಲೋಭರ್ದ ಭಾಗವತ ಕತೆ ಅಪ್ಪನ ಅಂಚಿನ ಕತೆ ನಮ್ಮ ಹೃದಯನ ಪರಿವರ್ತನೆ ಮನ್ಪುಜಿ ಅಂಚ ನಮ್ಮ ಸಂಪ್ರದಾಯದೇ ಭಾಗವತಂ ಕೆ ನೋಡು ಪಂಡ ಏತ್ ಪನ್ಪೇರ್ ಪಂಡ ಪದ್ಮ ಪುರಾಣದ ಪನ್ಪೇರ್ ಬಾರಿ ಪೊರ್ಲುಡು ಜನ್ಮ ಜನ್ಮಾಂತರೇ ಭವೇತ್ ತದಾ ಭಾಗವತಂ ಲಭೇತ್ ಜನ್ಮ ಜನ್ಮಾಂತರದ ಪುಣ್ಯದ ಫಲಾರ್ಧ ಮಾತ್ರಗೆ ಶ್ರೀಮದ್ ಭಾಗವತ ಪ್ರಾಪ್ತಿ ಅಪನೇನ ಅದೇ ಜನ್ಮ ಜನ್ಮಾಂತರೇ ಭವೇತ್ ಪುಣ್ಯ ತದಾ ಭಾಗವತಂ ಲಭೇತ್ ಅದೇ ಭಾಗವತಂ అయితే పరిచయాన్ని ಬೇಲೆ ಉಂಟು ಅದೇ ಹೆಚ್ಚಿನಕ್ಲಿಗೆ ಐದು ದಾದ ಉಂಡು ಗೊತ್ತಿಜ್ಜಿ ಅಂಚಿನ ಶ್ರೇಷ್ಠమైన ಈ ಭಾಗವತನು ఉండతే పురాణల గుణగానం అన్పుండు అంచనే గరుడ పురాణ నమకేం గరుడ పురాణల పన్పుండు భాగవతದ ಮಹಿಮೆನ್ ತುಲ ಐತಿ ಏತ ಅಧ್ಯಾಯ ಉಂಡು ಏತು ಶ್ಲೋಕ ಉಂಡು ಏತು ಸ್ಕಂದ ಉಂಡು ಇದೇನು ಏರ್ ರಚನೆ ಮಂದೇರು ಪೂರ ಭಾರಿ ಸ್ಪಷ್ಟವಾದ ಪನ್ಪೇರ್ ನೆಟ್ ದಾದ ವಿಷಯ ಉಂಡು ಅಂದ್ರೆ ಮುಲ್ಪ ನಮಕ್ ತೋಜುನ್ ಗರುಡ ಪುರಾಣ ಇದನ್ ತೆರಿಪಾ ಉಂಡು ಅಂಚ ನಮ್ಮ ಅಂಚಿನ ಭಾಗವತದ ಮೂಜನೇ ಸ್ಕಂದದ 27ನೇ ಅಧ್ಯಾಯಡುಲ್ಲ ಅವೇ ಈ ಅಧ್ಯಾಯದ ಪುದರೆ ಭೌತಿಕ ಪ್ರಕೃತಿನ ತೆರಿಯುವನ ಬಗೆ ಭೌತಿಕ ಪ್ರಕೃತಿನ ಇಂಚ ನಮ್ಮ ತೆರಿಯುವನೆ ಅದೇ ತೆರಿಯೋಡು ದಯ ಪಂಡ ಕೃಷ್ಣ ಗೀತಲ್ ಪನ್ಪೇರ್ ಅದೇ ಪಂಡ ಏರೆ ಜಗತ್ತ ಬಗ್ಗೆ ನಮ್ಮ ತೆರಿಯೋಡು ಅವೇ ಇದೇನು ಶಾಸ್ತ್ರ ಭಾರಿ ಸ್ಪಷ್ಟವಾದ ಪನ್ಪುಣ ಅಂಚದ ಈ ಜಗತ್ತದ ಬಗ್ಗೆ ನಮಕ್ ಈ ಭಾಗವತದ ಮೂಲಕ ತೆರಿಯೋನೆ ರಾಪುನು ಅವೇ ಭಾಗವತ ಸ್ಪಷ್ಟವಾದ ಪಂಡ ಈ ಅಧ್ಯಾಯದ ಪುದರೆವು
ಅದೇ ಭೌತಿಕ ಪ್ರಕೃತಿನು ತಿರಿಯುನ ಬಗೆ ಈ ಜಗತ್ತಿನ ಇಂಚಪ್ಪ ತಿರಿಯೋಡು ಶಾಸ್ತ್ರ ಪನ್ಪರ ಅಂಚದ ఆయన ಕಪಿಲ ಭಗವಂತ ಮುಲ್ಪ ತೆರಿಪಾದ ಕೊರ್ಪರ ಅಂಚದ ಇನಿಕ್ ನಮ್ಮ ಈ ಅಧ್ಯಾಯ ಕಂಪ್ಲೀಟ್ ಮನ್ಪಡ ಈ ಅಧ್ಯಾಯ ನಮ್ಮ ಸುಮಾರು ವಿಷಯ ಕಲ್ತಾ ಪಂಡ ನಿಯಂತ್ರಿತ ಸ್ಥಿತಿ ಡಿಪ್ಪುನ ಜೀವ ನಮಗೆಲ್ಲ ಸ್ವಾತಂತ್ರ್ಯ ಹತ್ತು ಅದೇ ನಮ್ಮ ಪೂರ ಕಂಟ್ರೋಲ್ಡ್ ಅದೇ ನಮ್ಮ ಪೂರ ಒಯ್ದು ಕಂಟ್ರೋಲ್ ಆತ ಕಾಲ ಟೈಮ್ ಮಿತ್ತು ಅದೇ ಮಾತೆಲ್ಲ ಟೈಮ್ ಏರೆಲ್ಲ ಬಿಡ್ಪೂಜಿ ಅದೇ ಪ್ರಾಯ ಅಪ್ಪನೇರ್ದು ಉಂಟಾರ ಅಪ್ಪನೇ ಹೆಜ್ಜಿ ಅದೇ ಪೂರ ಟೈಮ್ದ ಮಿತ್ತು ಕಾಲ ಕರ್ಮ ನಮ್ಮ ಪೂರ್ವ ಜನ್ಮದ ಕರ್ಮ ಗುಣ ಪ್ರಕೃತಿದ ಮೂಜಿ ಗುಣ ನಿರ್ದು ಮಾತ ನಮ್ಮ ಕಂಟ್ರೋಲ್ಡ್ ಆದುಲ್ಲ ಅಂಚದ ಆ ನಿಯಂತ್ರಿತ ಸ್ಥಿತಿತ ಜೀವದ ಬಗ್ಗೆ ಕಪಿಲ ಭಗವಂತ ಸುರುತ ಐನ್ ಶ್ಲೋಕಡ್ ಬಂಡೇರು ಬೊಕ್ಕ ಯೋಗಡ್ದು ಮುಕ್ತಿ ಪಡೆಯುವ ವಿಧಾನನ್ ಪಂಡೇರು ಅಂಚದ ಐಟ್ ಪಂಪರು ಶ್ರವಣ ಅವೇ ಕೇನೂನ ಉಂಡತ್ತೆ ಮಸ್ತ್ ಇಂಪಾರ್ಟೆಂಟ್ ಅವೇ ಮುರಣಿ ಪಂಡು ಮಾತೆರೆಗ್ಲತೆ ಉಪನಿಷತ್ತು ಪನ್ಪುಂಡು ಕೇನೂನೆಕ್ ಬೊಕ್ಕ ಅಧ್ಯಯನ ಮನ್ಪುನೆಕ್ ಇಪ್ಪುನಾತಂದು ಅವೇ ಅಂಚದ ಸಂಗಡ್ ನಮ್ಮ ಭಕ್ತರ್ನ ಸಂಘ ಮನ್ಪೊಡಿ ಅದೇ ಅಂಚ ನಮಕ್ ಅಂಚಿನ ಒಂಜಿ ಅವಕಾಶ ತಿಕ್ಕುದಂಡು ಇಸ್ಕಾನ್ ಶ್ರೀ ಶ್ರೀ ರಾಧಾ ಗೋವಿಂದ ದೇವಸ್ಥಾನ ಇಸ್ಕಾನ್ ಕುಲಾಯಿ ಮಂಗಳೂರು ಅತ್ತೆ ಎಡ್ಡ ಭಕ್ತರ್ನ ಸಂಘ ತಿಕ್ಕದ ಈ ಸಂಗಡ್ ಬತ್ತದ ನಮ್ಮ ಭಕ್ತಿನ ಪ್ರಾಕ್ಟೀಸ್ ಮನ್ಪೊಡದೆ ಇಂಚ ನಮ್ಮ ಒಂಜಿ ಶಾಲೆಡು ಪುರಾ ಕಲ್ಪನಾ ಜೋಕ್ಲ ಎಡ್ಡೆ ಅದೇ ಅಕ್ಕಳೊಟ್ಟಿಗೆ ಸೇರ್ನದಾದಪ್ಪ ಪಲ್ಲೆ ಚಾಟ್ ಬಾಕ್ಸ್ಡು ಅದೇ ಎಡ್ಡೆ ಕಲ್ಪನಾ ಜೋಕ್ಲು ಬಾರಿ ಎಡ್ಡೆ ಅದೇ ಪೊಕ್ಕಡೆ ಹೋಗ್ಲ ಟೈಮ್ ವೇಸ್ಟ್ ಮನ್ಪುಜರು ಅಂಚಿನ ಅಕ್ಕಳೊಟ್ಟಿಗೆ ಸೇರಿಯ ದಾದಾವ್ ಪಲ್ಲೆಗೆ ಹರೇ ಕೃಷ್ಣ ಪಲ್ಲೆ ಮಾತಲ್ಲಿ ಗೊತ್ತು ಕೊಡತ್ತೆ ಮಾತಲ್ಲಿ ಗೊತ್ತುಂಡು ಅಂಡ್ಲ್ಯಾಂಕ್ ಏನೆ ದಾದಾಪುನು ಎಡ್ಡೆ ಕಲ್ಪನಾ ಭಕ್ತರ್ನ ರಶ್ಮಿತಾ ಮಾತಾಜಿ ಪಂಡೇರ್ ಅದೇ ಶೆಫಾಲಿ ಮಾತಾಜಿ ಪಂಡೇರ್ ಅದೇ ನಮ್ಮಲ್ಲ ಎಕ್ಸ್ಪರ್ಟ್ ಅಪ್ಪ ಕಲ್ಪನೆಟ್ ನಮ್ಮಲ್ಲ ಹುಷಾರಪ್ಪ ವೆರಿ ಗುಡ್ ಅದೇ ನಮ್ಮಲ್ಲ ಹುಷಾರಪ್ಪ ಅವೇ ಅಂಚೆನೆ ನಮ್ಮ ಕಂಚಿನ ಒಂಜಿ ಕೃಪೆ ತಿಕ್ಕುದಂಡತೆ ಪವಿತ್ರ ಪ್ರಸಾದ್ ಮಾತಾಜಿ ಹೊಸ ಭಕ್ತರು ಹರೇ ಕೃಷ್ಣ ಮಾತಾಜಿ ಅವೇ ಅಂಚದ ನಮ್ಮಲ್ಲ ದಾದಪ್ಪ ಕಲ್ಪನೆಟ್ ಹುಷಾರಪ್ಪ ಅದೇ ಅಂಚದ ಐಕೆ ಶಾಸ್ತ್ರ ಪನ್ಪುಂತುಲೆ ಗರುಡ ಪುರಾಣ ಇದನ್ ಪನ್ಪುಣ್ ಪಂಡ ಒಂಜಿ ವ್ಯಕ್ತಿ ಜೀವನಡ್ ಕಷ್ಟ ಗೊಂದಲಗ್ ಬೂರ ಬಲ್ಲಿ ಪಂಡ ಮೂಜಿ ನಿಯಮನ್ ಫಾಲೋ ಮನ್ಪೊಡು ಪನ್ಪುಣ್ ಗರುಡ ಪುರಾಣದ ಆಚಾರ ಕಾಂಡ 108ನೇ ಅಧ್ಯಾಯ 21ನೇ ಶ್ಲೋಕಗಳು ಬರೀ ಸ್ಪಷ್ಟ ಪನ್ಪೇರು ಉತ್ತಮೈ ಸಹ ಸಂಗತ್ಯಂ ಪಂಡಿತೈ ಸಹ ಸತ್ಕತಾಂ ಅಲುಬ್ಧೈ ಸಹ ಮಿತ್ರತ್ವಂ ಕುರುವಾಣೋ ನಾವಸೀದತಿ అని పనిపారు ఉత్తమై సహ సంగత్యం అంటే శ్రేష్టమైన భక్తర్న ಸಂಘ ಮನ್ಪೊಡಿಗೆ ಉತ್ತಮೈ ಪಂಡ ಸಜ್ಜನೇರು ಭಗವಂತನ ಭಕ್ತರು ಅಕ್ಕನ ಸಂಘ ಮನ್ಪೊಡಿಗೆ ನಮ್ಮ ಬೊಕ್ಕ ಪಂಡಿತೈ ಸಹ ಸತ್ಕತಾಂ ಇರು ಎಡ್ಡೆ ತೆರಿದೇರು ದೇವರನ ವಿಚಾರ ಧರ್ಮದ ವಿಚಾರ ಅಕ್ಕಳನೆ ನಮ್ಮ ಪ್ರಶ್ನೆ ಮನ್ಪೊಡಿಗೆ ಪಂಡ ಜ್ಞಾನದ ವಿಷಯ ನಮಕ್ ಇಂಚಿನಾಲ ಗೊಂದಲ ಬತ್ತನ ಅಕ್ಕಳನೆ ನಮಕ್ಕೇನು ಅಡಿಗೆ ದಾಯ್ ಪಂಡ ನಮ್ಮ ಏಡಲ್ಲ ಪೋದು ಕೇಂಡ ಆಲ್ರೆಡಿ ನಮ್ಮನೆ ಅಜ್ಞಾನಿ ಅಂಚದು ಬಾಕಿದಾಗಲ್ ದಾದ ಅನ್ಪೇರು ನಮ್ಮ ಅಜ್ಞಾನನ್ ದೂರ ಮನ್ಪುಜರ್ ನಮ್ಮ ಅಜ್ಞಾನನ್ ಜಾಸ್ತಿ ಮನ್ಪೇರು ಈ ಗರುಡ ಪುರಾಣ ಪನ್ಪುಂಡು ಪಂಡ ನಮ್ಮ ತಿರಿನಕಳ್ಳ ಜ್ಞಾನದ ಪಾತೆರೋಡು ಪಂಡಿತೈ ಸಹ ಸತ್ಕತಾಂ ಅದೇ ಎತ್ಪೊಲು ಶಾಸ್ತ್ರ ಪನ್ಪುಂಡು ಅವ್ರ ಅಡ್ಡ ವಿಷಯ ಮೂಜಿನದ ಅಲುಬ್ಧೈ ಸಹ ಮಿತ್ರತ್ವಂ ಪಂಡ ಏರು ಬಿಂದಾ ಸಾಧುಲ್ಲೇರು ಅದೇ ಅಕ್ಕಳೊಟ್ಟಿಗೆ ಫ್ರೆಂಡ್ಶಿಪ್ ಮನ್ಪೊಡಿಗೆ ಏರ್ನ ಕಿಸೆಗೆ ಪಾಂಡ ಕೈಪಿದೇ ಬರ್ಪೂಜತೆ ಕಂಜು ಸೂಪರ್ ಅಂಚಿನ ಅಕ್ಕಳೊಟ್ಟಿಗೆ ನಮ್ಮ ಫ್ರೆಂಡ್ಶಿಪ್ ಮನ್ಪರ ಬಲ್ಲಿಗೆ ಅವೇ ಫ್ರೆಂಡ್ಶಿಪ್ ಏರ್ ಬಿಂದಾಸ್ ಅದೇ ಏರ್ ಹೆಲ್ಪಿಂಗ್ ನೇಚರ್ ಉಂಡದೆ ಇಂಚಿನ ಕಷ್ಟ ಬತ್ತ ನಮ್ಗೆ ಹೆಲ್ಪ್ ಮನ್ಪರ ಅಂಚಿನ ಅಕ್ಕಳೊಟ್ಟಿಗೆ ನಮ್ಮ ಫ್ರೆಂಡ್ಶಿಪ್ ಮನ್ಪೊಡಿಗೆ ತುಲೆ ಶಾಸ್ತ್ರ ಪಂಡದು ಕೊರ್ಪುನೆ ನಮ್ಮ ನೀತಿ ಗರುಡ ಪುರಾಣ ನೀತಿ ಸಾರ ಅಂದ್ ಬರ್ಪುಣ್ ಐಟ್ ಪನ್ಪುನ ವಿಚಾರ ಮೂಜಿ ವಿಚಾರ ನಮ್ಮ ಫೋಲ ಮಂತಂಡ ನಮ್ಮ ಜೀವನಡುವೇ ಕಷ್ಟ ಗೊಂದಲಗೆ ನಮ್ಮ ಬೂರುಜಾಗಿ ಒಂಜಿನದ ಉತ್ತಮ ಶ್ರೇಷ್ಠ ಭಕ್ತರನ ಸಂಘ ಮನ್ಪೊಡು ರಡ್ನೆದ ನಮಕುವೆ ಡೌಟ್ ಬತ್ತನ ನಮ್ಮ ಎಡ್ಡೆ ತಿರಿನಕಳನೆ ಕೇನೋಡಿಗೆ ಅವೇ ಪಂಡಿತೈ ಸಹ ಸತ್ಕತಾಂ ಪಂಡಿತರ ಪಂಡ ತಿರಿನಕಳು ಅವೇ ಪಂಡಿತ ನಮ್ಮ ಲಕ್ಷಣ ಕಲ್ಪತೆ ಬಯ್ಯದ ಕ್ಲಾಸ್ ಕಲ್ತೊಂತ ತೆರಿನಕ್ಲಿ ಏರು ಅಕ್ಲಿ ಇಂಚೆ ಉಪ್ಪೇರು ಅಕ್ಲ ಲಕ್ಷಣ ಇಂಚಿನ ಅವು ನಮ್ಮ ಶಾಸ್ತ್ರದ್ದೇ ನಮಗೆ ಗೊತ್ತಾಪುಂಡು ಅದೇ ಅಕ್ಲಿ ಇಂಚೆ ಉಪ್ಪೇರು ರೀಸೆಂಟ್ ಅದು ಕಲ್ತ
ನಮ್ಮ ಸುಮಾರು ವಿಚಾರ ಶಾಸ್ತ್ರ ಭಾರಿ ಸ್ಪಷ್ಟವಾದ ಪನ್ಪುಂಡು ಭಾರಿ ಪೊರ್ಲುಡ್ ತೆರಿಪವರೆ ಅದೇ ಭಾರಿ ಪೊರ್ಲು ನಮ್ಮ ಕೈ ಶಾಸ್ತ್ರ ತೂಣ ಉಂಡತೆ ಜೀವನ ನಮ್ಮ 100% ಮಿತ್ತು ಬರ್ಪ ಅವೇ ಶಾಸ್ತ್ರ ನಮಗ್ ಪೂರೈಕ್ಲ ಪ್ರಮಾಣ ಶಾಸ್ತ್ರ ಪಂಡ ಅವು ದೇವರ್ನ ವಾಣಿ ಶ್ರುತಿ ಸ್ಮೃತಿ ಹರೇ ರಾಜ್ಞಾ ಅದು ಪನ್ಪೇರು ಈ ಶ್ರುತಿ ಸ್ಮೃತಿ ಗ್ರಂಥ ಇಂಚಿನೊಂಡು ಅವು ದೇವರ್ನ ಆಜ್ಞೆಗೆ ಅವೇ ಐದು ನಮ್ಮ ತೆರೆಯೋ ನೋಡು ಅಂಚ ನಮ್ಮ ಜೀವನ ಮಿತ್ತು ಬರ್ಪ ಅವೇ ಇಮೂಜಿ ನಿಯಮ ಗರುಡ ಪುರಾಣದ ಪಂತೇರು ಅಂಚನ್ ಮುಲ್ಪ ಶ್ರವಣ ಅವೇ ಅಂಚ ನಮ್ಮ ಹುಷಾರಾವಂಡ ಅದೇ ಜೀವನ ಮಿತ್ತು ಬರೋಣ ಅಂಚಿನಕ್ಲನೇ ನಮ್ಮ ಸಂಘ ಮನ್ಪುಡ ಆ ಸಂಘ ನಮಗೆ ತಿಕ್ಕಲು ಪಂಡ ನಮ್ಮ ಮಸ್ತ್ ಭಾಗ್ಯವಂತರೇ ನೋಡು ಅವಳು ಈ ಕಲಿಯುಗಾಟ್ ಅದೇ ಅಂಚಿನ ಸಂಘ ನಮಗೆ ತಿಕ್ಕದನೆ ಅಸೋಸಿಯೇಷನ್ ತಿಕ್ಕದ ನಮಗೆ ಗೊತ್ತಾವೊಂದುಂಡು ಅದೇ ಹೆಚ್ಚಿನ ಭಕ್ತರಿಗೆ ಎಕ್ಸ್ಪೀರಿಯನ್ಸ್ ಅವನುಂಡು ಜೀವನ ಇಂಚಿಂಚಿನ ಚೇಂಜಸ್ ಆತು ನಿಂಕಲ್ನ ಅದೇ ಖಂಡಿತ ನಾವು ಖಂಡಿತವಾದ್ಲ ಜೀವನ ಮಿತ್ತು ಬರ್ಪ ಪೂರ ದುಃಖರ್ಲ ಬಿಡುಗಡೆ ಅಪ್ಪ ಭಗವಂತ ಗೀತೆ ಪನ್ನಂಚೆನೆ ಸುಖಂ ಕರ್ತುಮವ್ಯಯಂ ಆ ವ್ಯಕ್ತಿ ಜೀವನ ಮಸ್ತ್ ಖುಷಿಯಾದುಪ್ಪೆ ಅವೇ ಅದು ಮುಲ್ಪ ಈ ಯೋಗದ ಮುಕ್ತಿ ಪಡೆಯುವ ಇಂಚಿನ ಪನ್ಪುನ ವಿಷಯಡ್ ಭಗವಂತ ನಮ್ಗೆ ದಾದ ಪನ್ಪೇರ್ ಪಂಡ ಶ್ರವಣ ಭಗವಂತನ ನಾಮಸ್ಮರಣೆ ಅಪ್ಪಲ ದೇವರ್ನ ವಿಚಾರಕ್ಕೇನೋಡಿಗೆ ಏತ್ತು ನಮ್ಮ ದೇವರ್ನ ವಿಚಾರಕ್ಕೇನುವ ಆತಿ ಎಡ್ಡೆ ಅವೇ ದೇವರ ವಿಚಾರಕ್ಕೇನು ಒಂದು ಪುಣ್ಯ ಕಾರ್ಯ ಅಂತ ಪನ್ಪೇರು ಅವು ನಮ್ಮ ಪುರ ಪಾಪಲ್ನ ದೆತ್ತು ಪಾಂಡು ಈ ವಿಚಾರ ಮತ್ತೆ ತೆರಿಪಾವರು ಬೊಕ್ಕ ಆತ್ಮ ಬೊಕ್ಕ ಪರಮಾತ್ಮನ ತೀರ್ಮಾನ ಇಂಚಿನ ಅಂತ ಕಪಿಲ ಭಗವಂತ ಪನ್ಪೇರು ಐದು ಬೊಕ್ಕ ಭೌತಿಕ ಹೊದಿಕೆ ಇಜ್ಜನ್ನ ಆತ್ಮ ನಮ್ಮ ಈ ಶರೀರ ಅತ್ತ ನಮ್ಮ ಆತ್ಮ ಅವೇ ಭಾಗವತಮೈನು ಬಾರಿ ಪೊರ್ಲುಡ್ ಪನ್ಪು ನಮಗ್ ಪಣವ ಆತ್ಮದ ಬಗ್ಗೆನೇ ಪಾತಿರನೆ ಅದೇ ದಯಪಂಡ ಭಗವದ್ಗೀತೆ ಆಲ್ರೆಡಿ ನಮಕಲ್ಲ ಅಂಚದ ಐದು ಬೊಕ್ಕ ನಮ್ಮ ಭಾಗವತಂ ಕಲ್ಪರೆ ಬೈದನೆ ಅಂಚದು ನಮಕ್ ಈ ಹೊದಿಕೆ ಇಜ್ಜಿ ನಮ್ಮ ಆತ್ಮ ಅವೇ ಐನ್ ಬಾರಿ ಸ್ಪಷ್ಟವಾದ ಪನ್ಪೇರ್ ಬೊಕ್ಕ ದೇವಹುತಿ ಪ್ರಶ್ನೆ ಮನ್ಪೇರ್ ಅದೇ ಪಂಡ ಈ ಸಂಸಾರ ತಿಕ್ಕನಾಯೇ ಪಂಡ ಎಂಚ ಮಿತ್ತು ಬರುವೆ ಜೀವನಾಡು ಬಾರಿ ಕಷ್ಟಾಡು ಬುರ್ದೆ ಅಂಚಿನ ವ್ಯಕ್ತಿ ಎಂಚ ಮಿತ್ತು ಬರುವೆ ಆ ವಿಷಯ ಪ್ರಶ್ನೆಗೆ ಏನ್ ಬೇರೆ ಐಕ ಕಪಿಲ ಭಗವಂತ ಪನ್ಪುನವೇ ಪಂಡ ನಿರಂತರವಾಯಿನ ಶ್ರವಣ ಬೊಕ್ಕ ದೇವರ್ನ ಸೇವೆ ಅವೇ ದೇವರ್ನ ಬಗ್ಗೆ ಶ್ರವಣ ಮನ್ಪೊಡಿಗೆ ಪಂಡ ಅಪಗ ಈಗ ದೇವರ್ನ ಸೇವೆ ಮನ್ಪುನ ಇಂಟ್ರೆಸ್ಟ್ ಬರ್ಪುಣ್ ಏನ್ ದೇವರಿಗೋಸ್ಕರ ದಾಳ ಮನ್ಪೋಡು ಪನ್ಪುನ ಐಗ ಇಚ್ಛೆ ಬರ್ಪುಣ್ ಅಂಚದು ನಿರಂತರವಾದ ಅಭ್ಯಾಸ ಅವೇ ಯಾಪಲ ಅಂಚದು ಅಮಾಸೆಗೊರ ಪುಣ್ಯಮೆಗೊರ ಕೇನು ಎತ್ತು ನಮ್ಮ ಯಾಪಲ ಎತ್ತು ದೇವರ್ನ ಬಗ್ಗೆ ಕೇನುವ ಆತಿ ಎಡ್ಡೆ ಆತ್ ನಮ್ಮ ಜೀವನ ದಾದ ಮಿತ್ತು ಬರ್ಪವೆ ಪೂರ ಕಷ್ಟ ಇಲ್ಲ ನಮ್ಮ ಪಿದೆ ಬರ್ಪ ಬೊಕ್ಕ ಪ್ರತಿಬುದ್ಧ ಅವೇ ಪ್ರತಿಬುದ್ಧ ಪಣ್ಣ ಕೊಡೆ ತುಯ್ಯ ನಮ್ಮ ಶುದ್ಧ ಪ್ರಜ್ಞೆ ಅವೇ ಅಂಚದು ಪಂಡ ಏರ್ನ ಪ್ರಜ್ಞೆ ಶುದ್ಧವಾದುಂಡು ಅಕ್ಲಿಗೆ ಜೀವನ ದಾಲ ಗೊಂದಲ ಅವಡು ಅವೇ ಅಕ್ಲಿ ಡಿಸ್ಟರ್ಬ್ ಅವಡು ಆ ಪೂಜಾರಿಗೆ ಅವೇ ಬಾರಿ ಪೊರ್ಲುಡ್ ಪನ್ಪೇರು ಅಂಚದು ಪ್ರಕೃತಿ ಪ್ರಬುದ್ಧ ಆತ್ಮಗ ಹಾನಿ ಮನ್ಪಂದು ಪ್ರಾಬ್ಲಮ್ ಬರು ಇತ್ತೆ ತುಲೇರು ಶುದ್ಧ ಆತ್ಮ ಪ್ಯೂರ್ ಹಾರ್ಟೆಡ್ ಪರ್ಸನ್ ಉಲ್ಲೇರು ಪಂಡ ಉಲಾಯ್ಡ್ ಉವೆ ಪಂಡ ನಿಜಿ ಕಲ್ಮಶ ಇಜ್ಜಿ ಪ್ಯೂರ್ ಹಾರ್ಟೆಡ್ ಪರ್ಸನ್ ಅಂಚಿನ ವ್ಯಕ್ತಿನ ಉಂಡತೆ ಏರಿಗೆ ಎಂಚಿನ ಮಂತಲ ದಾಲ ಮನ್ಪರೆ ಅಪ್ಪುಜಿ ಅದೇ ಇದೆ ಒಂದು ವ್ಯಕ್ತಿ ಆ ವ್ಯಕ್ತಿನ ಡಿಸ್ಟರ್ಬ್ ಮನ್ಪೋಡು ಬತ್ತಂಡ ಆ ವ್ಯಕ್ತಿ ಡಿಸ್ಟರ್ಬ್ ಆಪುಜಾರು ಆ ಡಿಸ್ಟರ್ಬ್ ಮನ್ಪರೆ ಪೋಯಿನ ವ್ಯಕ್ತಿ ಡಿಸ್ಟರ್ಬ್ ಆಪಾರು ಪಂಡ ఆయన ಪ್ರಜ್ಞೆ ಶುದ್ಧ ಉಂಡು ఆయన ಬುದ್ಧಿ ಪ್ರಬುದ್ಧ ಪ್ರಪದ ಭಾರಿ ಸ್ಪಷ್ಟವಾದ ಪನ್ಪೇರು ಕೋಡೇನೆ ಪಂಡೇನು ಈ ವಿಚಾರನ ಅದೇ ಪ್ರಬುದ್ಧ ಆತ್ಮಗ ಶುದ್ಧ ಪ್ರಜ್ಞೆದ ಆತ್ಮಗ ಹಾನಿ ಮನ್ಪರ ಅಪ್ಪುಜಿ ಏರೇರ್ದಿಲ್ಲ ಅವೇ ಇದನ್ನ ನಮ್ಮ ಅರ್ಥ ಮಂತನ ಭಾಗವತ ಬಾರಿ ಪೊಲ್ಲು ತೆರಿಪಾಕೊಂಡು ಬೊಕ್ಕೆ ಇನಿ ನಮ್ಮ ತೂಂದು ಲೆತ್ತೆ ಯೋಗಿನ ಅಂತಿಮ ಮುಕ್ತಿ ಎಂಚಾಪುಂಡು ಅವೇ ಯೋಗಿ ಬೇತೆ ಬೇತೆ ಟೈಪ್ ದಕ್ಲು ಉಳ್ಳಾರು ಅವೇ ಮತ್ತೆ ಭಗವದ್ಗೀತೆನೆ ತೂಪುಂಡ ಭಗವದ್ಗೀತೆ 4 ಟೈಪ್ದ ಯೋಗಿನಕ್ಲ ಬಗ್ಗೆ ಪನ್ಪುಂಡು ಒಂಜಿ ಕರ್ಮಯೋಗಿ ಬೊಕ್ಕೊಂಜಿ ಧ್ಯಾನ ಯೋಗಿ ಬೊಕ್ಕೊಂಜಿ ಜ್ಞಾನ ಯೋಗಿ ಬೊಕ್ಕೊಂಜಿ ಭಕ್ತ ಯೋಗಿ ಅವೇ ಭಕ್ತಿ ಯೋಗಿ ಅಂಚ ನಾವು ಭಕ್ತಿ ಯೋಗ ಭಗವಂತ ಪನ್ಪುರ್ ಬಾರಿ ಈಸಿ ಅಂತ ಅದೇ ಭಕ್ತಿ ಯೋಗ ಪನ್ಪುನ ಬಾರಿ ಈಸಿ ಪ್ರೋಸೆಸ್ ಐನ್ ತೆರಿಪಾವರ್ ಅಂಚದ ಈ ವಿಷಯಡ್ ನಮ್ಮ ಇನ್ನಿತ ಕ್ಲಾಸಡ್ ತೂಕವೇ ದಾದ ಪನ್ಪೇರ್ ಭಗವಂತ ಅಂಚದ ಮುಲ್ಪ ಪ್ರತಿಬುದ್ಧ ಕೋಡೆಲನ್ ಪಂಡಿತ್ತೆ ಈ ಶಬ್ದ ಬತ್ತಿತ್ತನ್ ಅದೇ ರಡ್ಡು ಸರಿ ಬತ್ತನ್ ಕೋಡೆಲ ನಮ್ಮ ತುಯ್ಯ ಬೊಕ್ಕ ಇನಿಲ ಈ ವಿಚಾರಡ್ ನಮ್ಮ ಚರ್ಚೆ ಮಂತ ಪ್ರತಿಬುದ್ಧ ಅದೇ ಪಂಡ
ಶುದ್ಧ ಪ್ರಜ್ಞೆದ ಸ್ಥಿತಿ ಆದುಂಡು ಐನೇ ಮುಲ್ಪ ನಮ್ಮ ಕಲ್ತನೆವೆ ಅಂಚದ ಪ್ರತಿಬುದ್ಧ ಪ್ರಬುದ್ಧ ಅವೇ ನೊಂಜೆ ಅಂಚದ ಇತ್ತ ನಮ್ಮ ಒವೆನ್ ತೂಕ ಪಂಡ ಇನಿ ಈ ಶ್ಲೋಕದ ನಮ್ಮ ಕಂಟಿನ್ಯೂ ಮನ್ಪುಗ ಕೋಡೆ ನಮ್ಮ 21 ಬೊಕ್ಕ 21ನೇ ಶ್ಲೋಕ ತೂದಿತ್ತ ಯಾನ್ ಈ ಶ್ಲೋಕ ಪನ್ಪೆ ಬೊಕ್ಕ ಈ ವಿಚಾರ ನಮ್ಮ ತೂಕವಿನಿ ಮೂಜಿ ಶ್ಲೋಕದ ಬಗ್ಗೆ ಚರ್ಚೆ ಮನ್ಪುಗ ಭಾಗವತ ಈ ಶ್ಲೋಕ ಮಾತ ಪಂತ 30ನೇ ಶ್ಲೋಕ ಏನ್ ಮಾತಾಡ್ಲ ಪನ್ಪಾವೆ ಅಂಡ್ ವರ ಪನ್ಪೆ ಈ ಶ್ಲೋಕದಾದ ಪಂಡಿತರು ಭಗವಂತ ನಮ್ಮ ಶ್ಲೋಕಲ ಅನುವಾದಲ ತೂತ ಅವೇ ಬಾರಿ ಪೊಲ್ಲುದ ವಿಚಾರ ಪನ್ಪೇರು ಭಗವಂತ ಕಪಿಲ ಭಗವಂತ ಆರ್ನ ಅಮ್ಮ ಆಯ್ನ ದೇವಹೂತಿಗೆ ಪನ್ಪನವೆ ಅಂಚಂದು ಪುಲೆ ಹೊಸ ಭಕ್ತರಿಗೆ ಅವನು ಭಾಗವತ ಪಂಡ ದಾಲ ಗೊತ್ತುಜ್ಜಿ ಅದೇ ಕೆಲವರ ಭಾಗವತ ತುಲೆ ಈ ಭಗವದ್ಗೀತೆ ಎಂಚಿನ ಉಂಡು ಅವು ಭಗವಂತನ ವಾಣಿ ಡೈರೆಕ್ಟ್ ಭಾಗವತಂ ಎಂಚಿನ ಉಂಡು ಅವು ಭಗವಂತನ ಬಗ್ಗೆ ಅವೇ ಭಗವಂತನ ಬಗ್ಗೆ ತಿರಿಪಾದ ಕೊರ್ಪನ ಗ್ರಂಥ ಈ ಭಗವದ್ಗೀತೆ 700 ಶ್ಲೋಕ ಉಪ್ಪುನೆ ಭಾಗವತಡ್ 18,000 ಶ್ಲೋಕ ಉಂಡು ಅವೇ ಭಾರಿ ಡೀಟೇಲ್ ಉಂಡು ಪಣ ಪ್ರತಿಯೊಂದು ವಿಷಯ ಎಲ್ಲ ನೆಟ್ಟು ಪನ್ಪೇರು ಟೈಮುದ ಬಗ್ಗೆ ಅವಡು ಟೈಮ್ ಇಂಚ ಆಪುಂಡು ಮತ್ತೆ ಕ್ಯಾಲ್ಕುಲೇಷನ್ ಇಂಚ ಟೈಮುದ ಬೊಕ್ಕ ನಮ್ಮ ಜನ್ಮ ಇಂಚ ಆಪುಂಡು ಸೃಷ್ಟಿ ಎಂಚಾಪುಂಡು ಪೂರ ವಿಷಯದ ಬಗ್ಗೆ ಭಾರಿ ವಿಸ್ತಾರವಾದ ತಿರಿಪಾದ ಕೊರ್ಪುಂಡು ಈ ಜಗತ್ತು ಎಂಚ ಸೃಷ್ಟಿ ಆಂಡು ನಮ್ಮ ಎಂಚ ಬತ್ತ ಇಡೆ ಅದೇ ಕಾರಣ ಎಂಚಿನ ಪೂರೆಲ್ಲ ಆನ್ಸರ್ ಮನ್ಪುಣು ಈ ಭಾಗವತ ಭಾರಿ ವಿಸ್ತಾರವಾದ ಆನ್ಸರ್ ಮನ್ಪುಣವೇ ಆತುಂಡು 335 ಅಧ್ಯಾಯ ಉಂಡು ಅವೇ ಭಗವದ್ಗೀತೆ 18 ಅಧ್ಯಾಯ ಅಣ್ಣ ಭಗವದ್ಗೀತದ ವಿಚಾರನ ಭಾರಿ ಡಿಟೇಲ್ ಆದ ನಮಕ್ ತಿರಿಪಾದ ಕೊರ್ಪುನ ಗ್ರಂಥ ಪಂಡ ಶ್ರೀಮದ್ ಭಾಗವತಂ ಇನ್ನಿಲೆಗೆ 335 ಅಧ್ಯಾಯ ಪಂಡ ಇಟ್ ಇಂಚಿನ ವಿಷಯ ಉಪ್ಪು ಅವೇ ಆತ್ತು ವಿಸ್ತಾರವಾದ ಉಂಟು ಪ್ರತಿಯೊಂದು ವಿಷಯನ ಪನ್ಪೇರು ಪಂಡ ಏತ್ ಪನ್ಪೇರು ಪಂಡ ಭಾಗವತ ಮೊಡೆ ಈ ಭಾಗವತ ಕೇಳುವುದೊಂದು ವ್ಯಕ್ತಿಗೆ ದಾಲ ಗೊತ್ತುಜಿಗೆ ದೇವರನ ಬಗ್ಗೆ ಆಂಡ ಎರಾಂಡಲ ಭಾಗವತನ್ ಧ್ಯಾನ್ ಕೊಡ್ದು ಕೇಂಡೇರು ಆಕ್ಲು ವಾ ಸ್ಟೇಜಿಗೆ ಎತ್ತುವರಿ ಪಂಡ ಧ್ಯಾನ ಮನ್ಪುನ ಸ್ಟೇಜಿಗೆ ಎತ್ತುವರಿಗೆ ಧ್ಯಾನಾವಸ್ಥಿತ ತದ್ಗತೆ ಧ್ಯಾನ ಮನ್ಪುನ ಲೆವೆಲ್ಗೆ ನಮನ್ ಕೊನುಪುಂಡು ಭಾಗವತಂ ಅದೇ ಪಂಡ ಮನಸ್ಸನ್ನ ಆತು ಪಂಡ ಕೋಡೆ ನ್ಯಾನ್ ಮಾತಿರಿಗಳ ತೋಜಾದಿತ್ತೆ ಅದೇ ಪಂಡ ಮನಸ್ಸನ್ನು ಏತ್ತು ಶುದ್ಧ ಮನ್ಪುಂಡು ಭಾಗವತಂ ಅದೇ ಅಂಚಿನ ಗ್ರಂಥ ಶ್ರೀಮದ್ ಭಾಗವತಂ ಅದೇ ಮನಸ್ಸು ಶುದ್ಧಿಗೆ ಪಂಡ ಇನ್ನು ನಿಟ್ ಪನ್ಪೇರು ಶಿವಪುರಾಣ ಪನ್ಪೇರು ಅಂಜದ ಕಲಿಯುಗಡ್ ಮನಸ್ಸು ಶುದ್ಧಿಗೆ ಭಾಗವತ ಬೊಕ ಹರಿನಾಮಗೆ ಪಂಡ ಶಿವಜಿ ಪಾರ್ವತಿಗೆ ಸ್ಪಷ್ಟ ಪನ್ಪೇರು ಶಿವಪುರಾಣ ಅಂದ್ ಕೇಂದ್ರ ಮಾತಿರಲ್ದೆ ಮಾತಿಲ್ಲ ಗೊತ್ತು ಪುಣ್ ಆ ಶಿವಪುರಾಣದ ಭಾಗವತದ ಮಹಿಮೆನ್ ಪನ್ನಾಗ ಶಿವ ಪಾರ್ವತಿಗೆ ಪನ್ಪೇರು ಏರು ಕಲಿಯುಗಡ್ ಈ ಭಾಗವತನ್ನ ಹರಿನಾಮನ್ನ ಸ್ವೀಕಾರ ಮನ್ಪೂಜೆ ಅಕ್ಲ ಮಾತೇರ್ನಲ್ಲ ಜೀವನಡು ದುಃಖ ಉಪ್ಪುಗೆ ಅಣ್ಣ ನಮ್ಮ ಇದನ್ನ ಅಡ್ಡೇನ್ ಸ್ವೀಕಾರ ಮಂದಂಡ ಜೀವನ ನಮ್ಮ ಮಸ್ತ್ ಖುಷಿ ಆದ ಪೋವೇ ದುಃಖ ಇಜ್ಜಿ ನಮ್ಮ ಎಂಜೈಟಿ ಫ್ರೀ ಲೈಫ್ ಅವೇ ದುಃಖ ಬನ್ಪುನ ನಿಜ ಖುಷಿಯೇ ಖುಷಿ ಓಲೆ ಪಾಡಿ ಎಂಚನೆ ಉಪ್ಪಾಡು ಖುಷಿಯೇ ಅದೇ ಆತ್ತು ನಮ್ಮ ಖುಷಿಯಾದ ಉಪ್ಪುಲಿ ಭಾಗವತ ಮಂಚಿನ ಒಂಜಿ ಗ್ರಂಥ ಅವೇ ಅಂಚತ್ತುಲೆ ಮುಲ್ಪದಾದ ಪನ್ನೊಂದುಲ್ಲೇರು ಐ ನಮ್ಮ ತೂಕ ಅವೇ ಮದ್ಭಕ್ತ ಪ್ರತಿಬುದ್ಧೋ ಮತ್ರ ಸಾಧಿತ ಭೂಸ ನಿಶ್ರೇಯಸಾಂ ಸ್ವಸಂಸ್ಥಾನಂ ಕೈವಲ್ಯಾಖ್ಯಂ ಮದಾಶ್ರಯಂ ಪ್ರಾಪ್ನೋತಿ ಹಂಜಸಾ ಧೀರಾ ಸ್ವಾದೃಶ ಚಿನ್ನ ಸಂಶಯ ಯದ್ಗತ್ವಾ ನಿವರ್ತೇತ ಯೋಗಿನಾ ಲಿಂಗ ಕಪಿಲ ಭಗವಂತ ಪನ್ನೊಂದುಲ್ಲೇರು ಆರ್ನ ಅಮ್ಮ ಆಯ್ನ ದೇವಹೂತಿಗು ಎನ್ನ ಭಕ್ತೆ ಎನ್ನ ಅಪಾರ ಬೊಕ್ಕ ಅವ್ಯಾಜ್ಯ ಕರುಣೆರ್ದು ನಿಜವಾದ ಆತ್ಮ ಸಾಕ್ಷಾತ್ಕಾರ ಹೊಂದುವೆ ತುಲೆ ದೇವರ ಪನ್ನೊಂದುಲ್ಲೇರು ಎನ್ನ ಭಕ್ತೆ ಎನ್ನ ಅಪಾರ ಕರುಣೆ ಇರ್ದು ತುಲೆ ದೇವರನ ಕರುಣೆ ಪಂಡ ದೇವರಿಗೆ ಭಕ್ತರ ಪಂಡ ಇಷ್ಟಗೆ ಇಂಚಿನ ಭಕ್ತರು ಇಷ್ಟ ಅವನ್ನ ಪನ್ಪೇರು ದೇವರು ಅದೇ
ಎಂಚಿನ ಭಕ್ತರು ದೇವರಿಗೆ ಇಷ್ಟ ಆಪೇರು. ಭಗವದ್ಗೀತೆ ನಮ್ಮ ತೂಂಡ 16ನೇ ಅಧ್ಯಾಯ 13ನೇ ಶ್ಲೋಕದ ಬತ್ತನ 20ನೇ ಶ್ಲೋಕ ಮುಟ್ಟ ತುಲೆ ದೇವರು ಪಂಪೇರು. ನೀವು ಸಾಧು ನಕ್ಲ ಲಕ್ಷಣ ಸಾಧು ಆಯ್ನಕ್ಲಿ ಇಂಚ ಉಪ್ಪೇರು. ಪ್ರಹ್ಲಾದ್ ಮಹಾರಾಜರೇನು ತೋಲಿ, ಧ್ರುವ ಮಹಾರಾಜರೇನು ತೋಲಿ ನಮ್ಮ ಅದೇ ಮಲ್ಲ ಮಲ್ಲ ಮಹಾರಾಜನ ಕತೆ ಬರ್ಪುಂಡು. ಅಂಚ ದೇವರಿಗೆ ಇಂಚಿನಕ್ಲಿ ಇಷ್ಟ ಆಪೇರು. ಅದೇ ದೇವರನ ಬಗ್ಗೆ ಕೇನು ನಕ್ಲು ದೇವರಿಗೆ ಮಸ್ತ್ ಇಷ್ಟಾಗೆ ಅದೇ ಅಂಚ ತುಲೆ ದೇವರು ಪನ್ಪೇರು. ಪಂಡ ದೇವರ ಅಕ್ಲಿಗೆ ಹೆಲ್ಪ್ ಮನ್ಪೇರಿಗೆ ಭಾಗವತಮ್ ಪನ್ಪೇರು. ಈ ಪಾತ್ರ ಭಾಗವತಮ್ ಉಂಡದೆ ಸ್ಟಾರ್ಟಿಂಗೇ ಬರ್ಪುಂಡು. ಶೃಣ್ವತಾ ಸ್ವಕಥಾ ಕೃಷ್ಣ ಪುಣ್ಯ ಶ್ರವಣ ಕೀರ್ತನ ಹೃದಯಂತಸ್ತು ಹ್ಯಭದ್ರಾಣಿ ವಿಧುನೋತಿ ಸುಹೃತ್ಸತಾಂ. ಪಂಡ ಏರು ದೇವರನ ಬಗ್ಗೆ ಕೇನುವರು ಅಂಚಿನಕ್ಲೇನು ಭಗವಂತದಾದ ಮನ್ಪರಿಗೆ ಶುದ್ಧ ಮನ್ಪರಿಗೆ ಫಸ್ಟ್ ಅಕಲ್ನ ಅನರ್ಥನ್ ದೆಪ್ಪುನೆ ತುಲೆ ದೇವರು. ಅದೇ ಅಕ್ಲ ಉಲೈ ಕುಲೋದು ತುಲೆ ಏರ್ ಭಕ್ತಿ ಫಸ್ಟ್ ಬರ್ಪೇರು. ಅಕ್ಲಿಗೆ ದಾದ ಆಪನ್ ಭಾರಿ ಖುಷಿ ಆಪನ್. ಅಕ್ಲ ಕೋಪ ಮಾತ ಕಮ್ಮಿ ಆಪನ್. ಅದೇ ಮಸ್ತ್ ಭಕ್ತರಿಗೆ ಅನುಭವ ಅದು ಅದೇ ಈ ವಿಷಯ ಅಂದು ಪ್ರಭುಜಿ ಎಂಕ್ಲಿಗೆ ಮಸ್ತ್ ಕೋಪ ಬರುವಂತು. ಅಣ್ಣ ಭಕ್ತಿಗೆ ಯಾಪ ಬತ್ತ ಜಪ ಯಾಪ ಸ್ಟಾರ್ಟ್ ಮಂತ ಕ್ಲಾಸ್ಗೆ ಏನಾರ ಸ್ಟಾರ್ಟ್ ಮಂತ ಕೋಪ ಮಾತ ಕಮ್ಮಿ ಆವೊಂದುಂಟು. ಕೋಪ ಬರ್ಪುಜಿ ಎಂಕ್ಲಿ ಅದೇ ಅಂಚೆ ಎತ್ತೋ ಭಕ್ತರು ಪನ್ಪೇರು ದಾದ ಪನ್ಪೇರು. ದೇವರು ಕುಲ್ಲುದು ಉಲೈ ಪೂರ ನಮ ಇದನ್ ಪತ್ತು ದೀಪೇರು. ದಾಯಪಂಡ ತುಲೆ ಅವು ಪೋತುನು ನತ್ತು ಇದ ನಮ್ಮ ಅರ್ಥವಂತು ನೋಡು. ಇಡೀ ಪೋನು ನತ್ತು ದೇವರ ಏನ್ ಪತ್ತು ದೀಪರಿಗೆ ದಾಯಪಂಡ ಈ ನಲ್ನ ಮಿತ್ತು ಬಲ್ಲ ನಲ್ನ ಶುದ್ಧ ಅಲ್ಲ ಅಂದ್ ನಮಕ್ ಅರ್ಥ ಆಪುಜಿ. ನಮ್ಮ ಪೋಣು ಎನ್ನು ಅದೇ ಬೊಕ್ಕ ಅಪರಾಧ ಮಂತನಗ ದಾದಾಪುಂಡು ಬೊಕ್ಕ ನಮ್ಮ ಒಟ್ರ ಸಿಂಧು ಮನ್ಪ ಅದೇ ಅಂದು ದೇವರ ಮನ್ಪುನೆ ನಮ್ಮ ಎಡ್ಡೆಗೋಸ್ಕರ ಮನ್ಪುನೆ ಇದೇ ನಮ್ಮ ಅರ್ಥ ಮಂತು ನೋಡು. ಅದೇ ದೇವರು ನಮ್ಗೆ ಹೆಲ್ಪ್ ಮನ್ಪೇರ್. ನನ್ನಲ್ಲಿ ಈ ಮಿತ್ತು ಬರಡು ಈತೆ ಅತ್ತನ್ ನನ್ನ ಈ ಬೆಡ್ಡೆಡ್ ಭಕ್ತಿ ಮನ್ಪೋಡು ಅವೇ ಅಂಚತ್ತುಲೆ ಭಗವಂತ ಪನ್ನೊಂದುಲೇರು ಮಲ್ಪ ಬಾರಿ ಪೊರ್ಲದ ಪಾತೆರ ಎನ್ನ ಭಕ್ತೆ ಎನ್ನ ಅಪಾರ ಅವ್ಯಾಜ್ಯ ಕರುಣೆ ಹಿಡ್ದು ನಿಜವಾದ ಆತ್ಮ ಸಾಕ್ಷಾತ್ಕಾರ ಹೊಂದುವೆ. ಆಯ್ ಗೊತ್ತಾಪುಣಿಗೆ ಯಾನಿ ಏರು ಆತ್ಮ ಪನ್ಪನ ಸ್ಪಷ್ಟ ಆಪುಣ ಅಂಚಿನ ವ್ಯಕ್ತಿಗೆ ದಾಲ ಗೊಂದಲ ಉಪ್ಪುಜಿ ನ ಶೋಚತಿ ನ ಕಾಂಕ್ಷತಿ ಯಾಕ್ಲೋ ಇಕ್ಲ ಬೇಜಾರ್ ಮನ್ಪುಜರು ಅವು ಅಂಚಾಂಡಪ್ಪ ಎನ್ನ ಜೀವನ ಇಂಚಾಂಡ್ ಅದೇ ಇಕ್ ದಾಲ ಬೇಜಾರ್ ಮನ್ತುಂಜರು. ಬೊಕ್ಕ ಹೆಂಗೆ ಕವು ಬೋರ್ಡು ಉಂದು ಬೋರ್ಡು ಎಂದ ಅವು ಇಜ್ಜಿ ಆಸ್ತಿ ಇಜ್ಜಿ ಪಾಸ್ತಿ ಇಜ್ಜಿ ಅದೇ ಓ ಇಕ್ಕಲ ಇಚ್ಛೆ ಮನ್ಪುಜರಿಗೆ ಬೊಕ್ಕ ಅಂಚನೆ ಸಕಲ ಸಂಶಯರ್ದಲ ಮುಕ್ತ ಅದು ಪೂರ ಅಕ್ಲೆ ಡೌಟಿ ಇಜ್ಜಿ ಜೀವನ ಭಿದ್ಯತೆ ಹೃದಯ ಗ್ರಂಥಿ ಚಿಂದ್ಯತೆ ಸರ್ವ ಸಂಶಯಾನ್ ಉಪನಿಷತ್ಲ ಪನ್ಪೇರಿದೆ. ಅದೇ ಅಕ್ಲು ಪೂರ ಸಂಶಯ ಹಿಡ್ದು ಮುಕ್ತ ಆಪೇರಿಗೆ ಆಯೆ ಎಲ್ಲ ಗುರಿಯನ್ನ ಧಾಮದ ಕಡೆಗೂ ಒಂದೇ ಸಮನೆ ಪ್ರಗತಿ ಹೊಂದುವೆ ಆಯೆ ದಾದಾಪೆ ಎನ್ನ ಲೋಕಕ್ಕೆ ಬರ್ಪೆ ಅಂತ ಪನ್ಪೇರು ದೇವರು ತುಲೆ ಭಕ್ತಿ ಮಂತು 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 ಶುದ್ಧ ಅದು ಎನ್ನ ಲೋಕಕ್ಕೆ ಬರ್ಪೆ. ಈ ಸ್ಥಾನ ಶುದ್ಧಾನಂದದ ಎನ್ನ ಆಧ್ಯಾತ್ಮಿಕ ಶಕ್ತಿದ ನೇರ ರಕ್ಷಣೆಡು ಉಂಡು ತುಲೆ. ನೀವು ಇಂಚಿನ ಈ ಲೆವೆಲ್ ಅವು ಶುದ್ಧಾನಂದ ಅವೇ ಅక్కడ ಆತು ಶುದ್ಧತೆ ಉಪ್ಪುಂಡು ಆತು ಪ್ಯೂರಿಟಿ ಉಪ್ಪುಂಡು. ಉವೆ ಉಲೈ ಗಲೀಜಿಜ್ ಯಾಪೆಲ್ಲ ದೇವರನ ಬಗ್ಗೆನೇ ಯೋಚನೆ ಮಂತೊಂದು ಉಪ್ಪೇರು ದೇವರನ ಸೇವೆನೇ ಮಂತೊಂದು ಉಪ್ಪಿರತೆ ಬೊರ್ಚಂದನ ಕಲ್ಮಶನ ಮಕ್ಕಳ ತುಯರ್ನೆ ತಿಕ್ಕುಜಿ ದಾಯಪಣ್ಣ ಅಕ್ಳಿಗೆ ದೇವರ ಅಂಚಿನ ಶಕ್ತಿ ಕೊರುಪೇರ ಆಧ್ಯಾತ್ಮಿಕ ಶಕ್ತಿ ಅಗಳು ಪೂರಾ ಎಡ್ಡೆ ಕ್ವಾಲಿಟಿ ಉಪ್ಪುಣಿ ಅದೇ ದೇವರನ ಭಕ್ತರ ಆಪೇರು ಭಾಗವತ ಮಾಡಿ ಪನ್ಪೇರ್ 5ನೇ ಸ್ಕಂದಡ್ ಯಸ್ಯಾಸ್ತಿ ಭಕ್ತಿರ್ ಭಗವತ್ಯ ಕಿಂಚನ ಸರ್ವೇ ಗುಣ ತತ್ರ ಸಮಾತೆ ಅಸುರ. ಇರ್ ದೇವರನ ಭಕ್ತರ ಉಪ್ಪರ್ ಅಕಳ ಪೂರ ಎಡ್ಡೆ ಕ್ವಾಲಿಟಿ ಉಪ್ಪುಣಿ ಇರ್ ದೇವರನ ಭಕ್ತರ ಹತ್ತು ಅಕಳ ಊಲ ಎಡ್ಡೆ ಕ್ವಾಲಿಟಿ ಉಪ್ಪುಜಿಗೆ ಅವೇ ಅಂಚದ ಅಕ್ಲಿಗೆ ದೇವರ ಆಧ್ಯಾತ್ಮಿಕ ಶಕ್ತಿ ಕೊರ್ಪೇರು. ಪಂಡ ಆಧ್ಯಾತ್ಮಿಕ ಶಕ್ತಿದ ನೇರ ರಕ್ಷಣೆ ಡೊಲ್ಲೆರಕ್ಲು ಅವು ಜೀವಿನ ಅಂತಿಮ ಪರಿಪೂರ್ಣತೆದ ಗುರಿ ಯಾದುಂಡು ಇತ್ಯದ ಭೌತಿಕ ಶರೀರ ತ್ಯಾಗ ಮಂತನೇರ್ದು ಬೊಕ್ಕ ಅಕ್ಲಿ ಶರೀರ ಬುಡ್ನೇರ್ದು ಬೊಕ್ಕ ಯೋಗಿ ಆಯ್ನ ಭಕ್ತೆ ದಿವ್ಯ ಧಾಮಕ್ ಪೋಪೆ ಬೊಕ ಯಾಪಲ ಪಿರ ತಿರುಗದು ಬರ್ಪುಜೆ ತುಲೆ ಭಕ್ತರ್ನ ಲಾಸ್ಟ್ ಜನ್ಮ ಬೊಕ ಅಕ್ಲಿ ಈ ಜಗತ್ತಲ್ಲಿ ಪುಟ್ಟದು ಬರ್ಪುಜರು ಅದೇ ಪುಟ್ಟದು ಬತ್ತಲ್ನ ಇಂಚ ಬರ್ಪೇರಿಗೆ ಅಕ್ಲಿ ಭಕ್ತರಾದು ಬರ್ಪೇರಿಗೆ ಹನುಮಾನ್ ಚಾಲೀಸಡು ಒಂದು ಶ್ಲೋಕ ಉಂಟು
ಎರೆ ಗೊತ್ತುಜಿ. ಅಂತಕಾಲ್ ರಘುವರಪುರ ಜಾಯಿ ಜಹಾ ಜನ್ಮಿ ಹರಿಭಕ್ತ ಕಹಾಯಿ. ಅದೇ ಅಂತ್ಯಕಾಲಡ್ ದೇವರನ ಧಾಮಕ್ಕೆ ಪೋಪೇರು ಮುಲ್ಪ ಬತ್ತಂಡ ಮುಲ್ಪ ಭಕ್ತರಾದ ಜನ್ಮಗೆಪ್ಪರಿ. ಅಂತಕಾಲ ರಘುವರಪುರ ಜಾಯಿ ಜಹಾ ಜನ್ಮಿ ಹರಿಭಕ್ತ ಕಹಾಯಿ. ಅದು ಮುಲ್ಪ ಬತ್ತಲ್ಲ ಎಂಚ ಬರ್ಪೇರು ಭಕ್ತರಾದೇ ಬರ್ಪೇರು. ಅದೇ ಕೇಂದುಪ್ಪರ್ ಹನುಮಾನ್ ಚಾಲೀಸ ಅಂತೂ ಮಾತೆಲ್ಲ ಪನ್ಪೇರು. ಅದೇ ಅರ್ಥ ಅಂತೂ ಗೊತ್ತಿ ಜಾತೆ ಪ್ರಾಬ್ಲಮ್. ಅದೇ ಹನುಮಾನ್ಜಿ ಏತ್ತು ಮಲ್ಲ ಭಕ್ತರು ದೇವರನತೆ ಅಂಚ ನಮ್ಮ ಭಕ್ತರಾವಡು ಹನುಮಾನ್ಜಿ ನಂಚೆನ ತುಳಿ ಹನುಮಾನ್ಜಿ ಪಂಡ ದೇವರಿಗೆ ಮಸ್ತ್ ಇಷ್ಟಗೆ ಭಕ್ತ ಶಿರೋಮಣಿ. ಅದೇ ಅರ್ನೆ ತೋದು ಕಲ್ಪೋಡು ಎಂಚಿನ ಭಕ್ತರು ಹನುಮಾನ್ಜಿ. ಅದೇ ತುಲೆ ಮಿತ್ತು ಬರೋಂಡ ಎಡ್ಡೆ ಶ್ರೇಷ್ಠವಾಯಿನ ವ್ಯಕ್ತಿನಕ್ಲೇನೆ ನಮ್ಮ ತೂಡು. ಅದೇ ಅಪ್ಪ ನಮ್ಮ ಇತ್ತು ಬರ್ಪ ಅಪ್ಪ ನಮ್ಮ ತುಂಬ ಇನ್ನು ಅಜ್ಜರು ಇಂಕ ಎಲ್ಲಪ್ಪನ ಅವೇ ಪನ ಅಂತಾರ ಅಂಚದು ನಾವು ಕಲ್ಪನಾಗ ನಮ್ಮರದು ಮಿತ್ತದಾಕ್ಲೆಂತೂದು ಕಲ್ಪೋಡು ಬದುಕನಾಗ ನಮ್ಮರ ತೀರ್ಥದಾಕ್ಲೆಂತೂದು ಬದುಕೋಡು. ಅದೇ ಏತು ಎಡ್ಡೆ ಪಾತ್ರವು ಕಲ್ಪನಾ ನಮ್ಮರದು ಮಿತ್ತದಾಕ್ಲೆಂತೂದು ಕಲ್ಪೋಡು ದಾಪಣ ಕಲ್ಪನ ಮಿತ್ತು ಬೇರೆ ಆಪಣ. ಅದೇ ಬದುಕನಾಗ ನಮ್ಮನ್ ತೀರ್ಥವ ಹಾಕ್ಲೆ ಧ್ಯಾನ ಎಡ್ಡೆ ಒಳ್ಳೆ. ಅದೇ ಅದೇ ಮಿತ್ತದಾಕ್ಲೆಂತುಂಡ ನಮ್ಮಕ್ಲ ನಮ್ಮ ಪೂರ ಡಿಸ್ಟರ್ಬ್ ಅಪ್ಪ. ಅದೇ ಇವತ್ತು ನಮ್ಮ ಅರ್ಥವಂತ ನೋಡ ಅವೇ ಅಂಚದು ಇಂಚ ಹಾಕ್ಲೆ ಯಾಪಗ್ಲ ಈ ಯೋಗಿನ ಭಕ್ತೆ ದಿವ್ಯ ಧಾಮಕ್ ಪೋಪೆಗೆ ದೇವನ ಲೋಕ ಪೋಪೆ ಬೊಕ ಯಾಪಗ್ಲ ಈ ಜಗತ್ತು ಬರ್ಪ ಜೊಬೆ ಭಾಗವತ ಅಡ್ಲ ಇವೆನ್ ಪನ್ಪೇರು ಪಂಡ ಏರಿ ಭಾಗವತ ಸ್ವೀಕಾರ ಮನ್ಪೇರು ಉಂಡತೆ ಆಕ್ಲ ಸೈಪರಿಗೆ ಒಂದು ಲಾಸ್ಟ್ ಸೈಪನೆಗೆ ಬೊಕಾಗ್ಲ ಪುಡ್ಡದೆ ಬರ್ಪುಜಿಗೆ ಪಂಡ ಈ ಭಾಗವತಗಾತು ಶಕ್ತಿ ಉಂಡು ಸಾವುನೇ ಸೈಪಾವನ ಅಂಚಿನ ಭಾಗವತಂದು ಸಾವುನೇ ಸೈಪಾವನ ಅಂಚಿನ ಭಾಗವತ ಸಾವುನೇ ಸೈಪವನಿ ಬೊಕ್ಕಾಗ ಸಾವು ಇಜ್ಜಿಗೆ ಭಾಗವತಕ್ಕೆ ಏನಾಕಲಿ ಸೈಪರು ವರಣ್ಯ ಸೈಪನೆ ಬೊಕ್ಕಾಗಲಿ ಪುಟ್ಟು ಬರ್ಪುನ್ನೇ ಇಜ್ಜಾರು ತುಳಿ ಎತ್ತು ಕಥೆ ಉಂಡು ಪದ್ಮಪುರಾಣ ಸ್ಕಂದ ಪುರಾಣ ಮತ್ತು ಪನ್ಪುನಿದೇನು ಭಾಗವತ ಮತ್ತೆ ಗೋಕರ್ಣ ದುಂದುಕಾರಿನ ಕತೆ ಗೊತ್ತು ಮಾತಾರಿಗಳತೆ ಅಂಚಿನ ಪಾಪವನ್ನೇ ಪಾಪದ ಲಿಸ್ಟ್ ಕೊಡ್ತಾರೆ ಪದ್ಮಪುರಾಣ ಮನ್ಪಂದ ಪಾಪ ಇಜ್ಜಿ. ಅದೇ ಮಂತ್ ಲಾಸ್ಟ್ ಪಪ್ಪ ಅಮ್ಮ ಪೂರ ಎಲ್ಲ ಪಿದೆ ಪಾಡ್ದು ವೈಶ್ಯಾಸ್ತ್ರೀಯರೇನು ಇಲ್ಲಡ್ ಕನತ್ತದಿ ಆ ವೈಶ್ಯಾಸ್ತ್ರೀಯರ್ ಪಂಡೇರಿ ಈ ರಾಜನ ಖಜಾನೆ ಇರ್ದು ಕಂಡೊಂದು ಬಲ್ಲ ಅವನೇ ಬಂತೆ ಕಂಡೊಂದು ಬತ್ತೆ ಕಂಡೊಂದು ಬತ್ತದು ಪೂರ ಬಂಗಾರ ಅವು ಒಂದು ಪೂರ ಕಂಡೊಂದು ಬತ್ತದು ಆ ವೈಶ್ಯಾಸ್ತ್ರೀಯರು ಯೋಚನೆ ಬಂದಿರು ಇತೆಂಬಿ ಪೂರ ಕಂಡೊಂದು ಬತ್ತೆ ಇತೆಂಬೇನು ಪತ್ತೇರ್ನ ನಮ್ಮಲ್ಲ ತಿಕ್ಕದು ಪೂರ್ವ ಅಂಚ ದಾದವನ್ಪುಗ ಬೇನು ಮಾತೇರ್ಲ ಪತ್ತದ ಇದು ಮೆನ್ ಕೆರ್ಕಾನ್ ಅಂಚ ಮಾತೇರ್ಲ ನಾಲಿಗೆ ಬಲ್ಲು ಕಾಯ್ತದುಂಡತೆ ಮಾತ 5 ಜನ ಪುಂಜೋಕ್ಲು ಸೇರ್ದ ఆయన ಕಿರ್ಪೇರು ಸೈಪುಜ ಆತ್ಲ ಲಾಸ್ಟ್ಗೆ ದಾದವನ್ಪೇರು ಗೊತ್ತು ನಾನು ఆయన ಮೋನೆಗೆ ಬೆಚ್ಚ ಗೆಂಡ ಪಾಡುವರಿಗೆ ಮೆನು ಗುರ್ತುಲ ತಿಕ್ಕೆರೆ ಬಲ್ಲಿ ಅಂತ ಅಂಚದು ಒಂಜಿ ಗೋಲ್ಗೆ ತಕ್ವೇರೆ ఆయన ಗೋಲು ದಕ್ಕು ಆಯ ಲಾಸ್ಟ್ ಪ್ರೇತ ಆಪನೆ ಅಂಚಿನ ಪಾಪವನ್ನೇ ಹಾಗೆ ಜನ್ಮ ಅಂತೂ ತಿಕ್ಕಂದು ಓಯೋನಿಲ್ಲ ಅಂಚದು ಪ್ರೇತ ಅದು ತಿರುಗೊಂದು ಪೆಗಾಗೋರಿ ಮೆಗ್ಗಿ ಎತ್ತೆ ಆ ಎಡ್ಡೆ ವ್ಯಕ್ತಿ ಆ ಧಾರ್ಮಿಕೆ ನನ್ನ ಪುದರ್ ಗೋಕರ್ಣ ಆ ಇಲ್ಲ ಜೆತ್ತಿತ್ತೆ ಆಗ ಗೊತ್ತಿದ್ದು ಮತ್ತೆ ವಿಷಯ ಆಯ್ ತೀರ್ಥಯಾತ್ರೆ ಪೋದಿತ್ತೆ ಆಯ ಬತ್ತದ ಜೆತ್ತುಪ್ಪನ ರಾತ್ರಿ 16 ಗಂಟೆ ಅಂಚಾನಗ ವಿಕೃತವಾಯಿನ ರೂಪ ತೋಜುನಿಗೆ ದಾದ ಈಗ ಪಾತ್ರೆ ದಾಲ ಹಾಪುಜಿಗೆ ಆಯ್ಕ ಆದಾದಂತೆ ನೀರನ್ ಚೂರು ಶುದ್ಧಿ ಮಂತೆಗೆ ಅದೇ ಮಂತ್ರ ಪಂಡದು ನೀರು ಶುದ್ಧ ಮಂತ್ರ ಹಾಪುಂಡು ಅಂಜ ಮಂತ್ರ ಪಂಡು ಶುದ್ಧ ಮಂತದು ಆಯ್ತ ಮೇಲ್ಗೆ ಚೇತೆಗೆ ಐಕ್ ತೊಂದೆ ಪಾಪ ಪೋಣ ಆ ಮಂತ್ರದ ಶಕ್ತಿ ಇರ್ದು ಒಕ್ಕ ಪಾತ್ರೆ ಸ್ಟಾರ್ಟ್ ಮಂತನ್ ಯಾನು ಏರಿಂದ್ಕೇನು ಯಾನ್ ನಿನ್ನ ಅಣ್ಣೆ ದುಂದುಕಾರಿ ಯಾನ ಪಾಪದ ಕಾರಣಾದಿತ್ಯ ಪ್ರೇತ ಆದ ತಿರ್ಗೊಂದು ಲೆಂಕ್ ಕಷ್ಟ ಸಹಿಸೋನೆ ರಾಪು ಎಂಚಾಣಲ ಮಂತಿ ಪ್ರೇತ ಜನ್ಮರ್ದೆ ನಾನು ಬಿಡುಗಡೆ ಮನ್ಪ್ಲ ಅಂತ ಪನ್ಪೇರು ಅಂಚದು ಎಂಚಾಲ ಮಂತದು ಏನ ನೀ ಪ್ರೇತ ಜನ್ಮರ್ದು ಬಿಡುಗಡೆ ಮನ್ಪ್ಲ ಐಕಾಯಿ ಪೂರ ಮನ್ಪೆ ಗಯಟ್ಟು ಪೋದು ಶ್ರಾದ್ದವಂತು ಬರ್ಪೆ ಅದೇ ಗಯಟ್ಟು ಶ್ರಾದ್ದವಂತನೇ ಇಂಚಿನ ಒಂದು ಇತ್ತಲ ಪೋಪುನು ಪಿರ ಮನದ್ದನಿ ಪಿರ ಇಲ್ಲಡ್ ಜಪ್ಪನಾಗ ಅವೇ ರೂಪ ತೋಜುನು ఒక ప్రేతనే పన్పును ఇంచిన ఈ నూదు శ్రాద్ధమంతులు ఇంక ప్రేత జన్మ పోందు అవే ಐಕ್ ದಾದ ಮನ್ಪು ನಿಕ್ಕು ಯಾನ್ ಏಡಲ ಕೇಂದ್ರ ಬರ್ಪಂದು ಏಡ ಕೇಂಡಲ ಆಗ ಉಪಾಯ ಒಳ್ಳೆಯುಜಿ ಅದೇ ಪಣ ತುಲೆ ಅಂಚಿನ ಪಾಪವನ್ನೇ ತುಲೆ ಲಾಸ್ಟ್ಗೆ ದಾದಾಪನ ಗೊತ್ತಿನ ಇಂಚಿನ ಮಂತನೆ ಏರ್ಲ ಬ್ರಾಹ್ಮಣರು ಪೂರ ಮನ್ಪನೆ ಗಯ ಶ್ರಾದ್ದಾರ್ಧ ಮಲ್ಲಂದು ಇಜ್ಜಿ
ಪೊಕ್ಕಾಯೆ ಸೂರ್ಯದೇವರನ್ನು ಉಂತಾಯಿಗೆ ಪಣ ಅಂಚಿನ ಭಕ್ತಾಯೆ ಗೋಕರ್ಣ ತಪಸ್ಯದ ಶಕ್ತಿ ಹಿಡಿದು ಸೂರ್ಯದೇವನ ಉಂಟದ ಕೆಂಡೆಗೆ ಸೂರ್ಯದೇವರೇ ಏನವರಿ ಅನ್ನೆ ಇತ ಪ್ರೇತ ಅದು ತಿರುಗೊಂದುಲೆ ಆಯನ ಇಂಚ ಆಯಾನಂದು ಮನ್ಪಣ ಐಕ್ ಸೂರ್ಯದೇವರ ಪನ್ಪರಿಗೆ ಈ ಭಾಗವತಕ್ಕೆ ಏನ್ಪಲಾಗಿ 7 ದಿನ ಭಾಗವತ ಕಥೆಗೆ ಏನ್ಪಲ ఆయన ಪ್ರೇತ ಜನ್ಮ ಪೋಪುಣು ಅಂಚಿನ ಮಂತಿಗೆ ಭಾಗವತನ ಪೂರ ಪಂಡೆಗೆ ಭಾಗವತ ಆಪುಣು 7 ದಿನ ಅಂಚದು 7 ದಿನ ಭಾಗವತ ಕಥೆಗೆ ಏನ್ಪದುಣ್ಣಗತೆ 7 ದಿನ ಪಂಡ ಒಂಜಿ ಮಲ್ಲ ಸ್ಟೋರಿ ಉಂಡು ఆయన ಶಾರ್ಟ್ ಅದು ಪನ್ನೊಂದುಲೆ ಅಂಚದು 7 ದಿನಟ್ಟು ಆಗ ದಾದಾಂಡು ಭಾಗವತಕ್ಕೆ ಎಂದು ಪ್ರೇತ ಜನ್ಮ ಪೋಣು ತುಲೆ ಅಂಚಿನ ಪಾಪಂ ಅಂತಕ್ಲೆ ಮಾತೆರೆಗ್ಲ ಆಶ್ಚರ್ಯ ಆಪುಂಡು ಅಯ್ಯೋ ಬೇ ದೇವರ ನಾಡಾಗ ವಿಮಾನ ವ್ಯಕ್ತನಿಗೆ ವೈಕುಂಠ ಇರ್ತು ಅವೇ ವೈಕುಂಠಲ್ಲಿ ಎತ್ತೊಂದು ಪೇರು ವಿಮಾನ ವ್ಯಕ್ತನ ಅಂಚಿನ ಪಾಪವಂತನಕ್ಲೆಗ್ಲ ಭಾಗವತ ಪಂಡ ಎತ್ತು ಒಂಜಿ ಶುದ್ಧವಂತನ ಒಂಜಿ ವ್ಯಕ್ತಿನ ಭಾಗವತದ ಶಕ್ತಿ ಎಂಜಿನ ವಂತನೆ ಪುರಾಣಲು ಎತ್ತು ಪೊರ್ಲು ಪನ್ಪ ಈ ಭಾಗವತ ಗಿತ್ತ ಶಕ್ತಿ ಉಂಡತೆ ಬೇತು ಈಕ್ಲೆ ಇಜ್ಜಿ ಅದೇ ಅಂಚಿನ ಪಾಪಮಂತನೇ ಪೂರಾ ಪಾಪಡ್ದು ಬಿಡುಗಡೆ ಆದ ಭಗವಂತನ ಧಾಮಕ್ಕೆ ಪೋಯಿ ಅವೇ ಇದನ್ನು ಪದ್ಮಪುರಾಣ ತೆರಿಪೋಣ ಈ ಕಥೆನು ಇಂಚಿನ ವ್ಯಕ್ತಿನ ಭಾಗವತ ಅತ್ತೊಂದು ಶ್ರೇಷ್ಠವಾಯಿನ ಗ್ರಂಥ ಅಂಚದ ಇನ್ನು ಎತ್ತು ನಮ್ಮ ಶ್ರದ್ಧಾ ಭಕ್ತಿರಕ್ಕೇನು ತೆರೆಯೋನೇರ ಪ್ರಯತ್ನ ಮನ್ಪ ಆತ ನಮ್ಮ ಶುದ್ಧ ಅಪ್ಪವೇ ಭಾಗವತದ ಶಕ್ತಿಗೋಸ್ಕರ ಮಾತಾಡಿಲ್ಲ ನಮ್ಮ ಪನ್ಪನೆ ಅಂಚದ ಮುಲ್ಪ ಅವೇನೇ ಪನ್ಪೇರು ಪ್ರಭುಪಾದ ಭಾವಾರ್ಥಡ ನಮಕ್ ದಾದ ಪನ್ಪೇರು ನಮ್ಮ ತೆರೆಯೋನೇರ ಪ್ರಯತ್ನ ಮನ್ಪುಗವೇ ಅಂಚದ ನೆಟ್ಟು ಅಂಚದ ನಮ್ಮ ದೇವರನ್ನ ತುಲೆ ನಮ್ಮ ಈ ಸಂಸಾರಡ್ ಬತ್ತು ಬುರ್ದ ನಮ್ಮ ಎಂಚೇನ್ವಾ ಮುಲ್ ಬಾರಿ ಖುಷಿ ಉಂಡತೆ ಎಂಚಿನ ಸಂಸಾರ ಪಂಡ ಪೋಲ್ಪವರು ಅದೇ ಬೊಡಿದಿ ಜೋಕ್ಲು ಎಡ್ಡೆ ಮಜಾವಂತಂದೇ ಇಲ್ಲ ದಾದ ದುಃಖ ಉಂಡು ಅದೇ ನಮಗ್ ಗೊತ್ತಿಜ್ಜಿ ಅದೇ ಈ ಸಂಸಾರ ಪಂಪ ಮಸ್ತ್ ದುಃಖ ಕೊರ್ಪು ನಮಗ್ ಅವೇ ನಮ್ಮ ಅಂಚೆ ಇನ್ನು ಶಂಕರಾಚಾರ್ಯರ ಪನ್ಪೇರು ಏ ಸಂಸಾರೇ ಬಡ ದುಸ್ತಾರೆ ಕೃಪಯಾ ಪಾಹೇ ಪಾಹಿ ಮುರಾರಿ ಈ ಸಂಸಾರ ಬಾರಿ ಈ ಸಂಸಾರಕ್ಕೆ ಬೂರ್ನ ಉಂಡತಿಂದು ಕೆಸರ್ ನೀರ್ದಾಗೆ ಸಮುದ್ರ ಇತ್ತು ಲೆಕ್ಕಾಗೆ ಅದೇ ಕೆಸರು ನೀರ್ದ ಸಮುದ್ರಕ್ಕೆ ಬೂರ್ನ ಬೊಕ ನಮಾದ ಮಿತ್ತುವರ್ರೆ ಅಪ್ಪಿಸಿ ಮಿತ್ತಿರ್ದೇರಾಳ ಮತ್ತೆ ನಮ್ಮಂದು ಏರ್ಪಡತೆ ಕೆಸರದ ಗುಂಡಿಗೆ ಬೂರ್ನ ಬೊಕ್ಕಾಯಿ ಪ್ರಯತ್ನವಂತರ ಅಡ್ಡಿ ಅಡಿಕೆ ಪೋಪುನೆ ಅವೇ ಅಂಚಿನ ಸಂಸಾರ ಬೂರ್ನಕ್ಲ ಅದೇ ಈ ಸಂಸಾರ ಏತ್ ಪನ್ಪರ್ ಗೊತ್ತನೆ ಪದ್ಮಪುರಾಣದ ಪನ್ಪೇರು ಪಂಡ ಈ ಭಾಗವತಂ ಏತು ಶ್ರೇಷ್ಠ ಪಂಡ ತಮಾದಿ ದೇವಂ ಕರುಣಾನಿಧಾನಂ ತಮಾಲವರ್ಣಂ ಸುಹಿತಾವತಾರಂ ಅಪಾರ ಸಂಸಾರ ಸಮುದ್ರ ಸೇತುಂ ಭಜಾಮಹೇ ಭಾಗವತ ಸ್ವರೂಪಂ ಅಪಾರ ಸಂಸಾರ ಸಮುದ್ರ ಸೇತುಂ ಸಮುದ್ರ ಸಂಸಾರ ಸಮುದ್ರ ಬೂರ್ನಕ್ಲೆ ಒಂದು ಸೇತು ಎತ್ತಲೆಕಾಗೆ ಭಾಗವತಂ ಅಂಚಿನ ಭಾಗವತಂದು ಸಂಸಾರ ಬೂರ್ನಕ್ಲೇನು ಉದ್ಧಾರ ಮನ್ಪು ನಾವು ಅದೇ ನಮ್ಮ ಮಾತೆಲ್ಲ ಸಂಸಾರ ಬೂರ್ನಕ್ಲೆ ಒದ್ದಾಡೊಂದಿಲ್ಲ ವಿಲ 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 ಅದೇ ಮೀನನು ಪಣ ನೀರು ಎಡ್ದು ಮಿತ್ತು ಪಾಂಡ ಮೀನು ಎಂಚ ಒದ್ದಾಡುಂಡು ಇದು ಪ್ರಾಬ್ಲಮ್ ಅದೇ ಕೆಲವರು ಪಾಪ ಪನ್ನೀರ್ನೇ ಹಾಪಿ ಪ್ರಾಬ್ಲಮ್ ಅದೇ ಜನಕ್ಲು ಮಕ್ಕರ್ ಮನ್ಪೇರು ಅದೇ ಅಂಚಂಜಿನ ಸಮಸ್ಯೆ ಉಂಡು ಏನು ಪನ್ಪೂಜಿ ಪಾಪ ಕೆಲವರು ಪನ್ಪೇರು ಓಪನ್ ಅದೇ ಕಾಲ್ ಮಂತ್ ಪನ್ಪೇರು ಪ್ರಭುಜಿ ಇಂಚಿನ ಪ್ರಾಬ್ಲಮ್ ನಡ್ತೊಂದು ದಾದ ಮನ್ಪುನೆ ಅದೇ ಅಂಚ ಮಸ್ತ್ ಪ್ರಭುಜಿ ಮಾತಾಜಿನಕ್ಲಿ ಕೆಲವು ಪನ್ಪೇರು ಅದೇ ಪಂಡಾಕ್ಲಿ ಪನೇರಾಪಿ ಬೇತಿಲ್ಲ ಪನ್ಪುಲೆಗೆ ಇಜ್ಜಿದನ್ ಅದೇ ಅಂಚಿನ ಪ್ರಾಬ್ಲಮ್ ನಮ್ಮ ಬೂಡ್ಗ ಇಂಚ ಈ ಪ್ರಾಬ್ಲಮ್ ಹಿಡಿದು ಪೂರ ಪಿದೆ ಬರ್ಪುನೆ ಇಕ್ಕ ನಮಗ ಭಗವದ್ಗೀತಾ ಭಾಗವತಂ ಪರಿಹಾರ ಪಣದ್ ಕೊರ್ಪುಣವೆ ನೀನು ತಿಕ್ಕಂಡ ಜೀವನದ ಇಂಚಿನ ಉಪ್ಪಾಡು ನಮ್ಮ ನೆಮ್ಮದಿ ಉಪ್ಪ ಪ್ರಾಬ್ಲಮ್ಸ್ ಹಿಡಿದು ನಮಗ್ ಪಿದೆ ಬರ್ರೆ ಅಪ್ಪನ ಅಂಚದ ಮುಲ್ಪ ಪ್ರಭುಪಾದ ಪನ್ಪೇರು ಭಾವಾರ್ಥಡ್ ನಿಜವಾದ ಸಾಕ್ಷಾತ್ಕಾರ ಪಂಡ ಭಗವಂತನ ಶುದ್ಧ ಭಕ್ತಿ ಅಪ್ಪನ ನಿಜವಾದ ಆತ್ಮ ಸಾಕ್ಷಾತ್ಕಾರ ಭಕ್ತನ ಅಸ್ತಿತ್ವ ಭಕ್ತಿದ ಕರ್ತವ್ಯನ ಬೊಕ್ಕ ಭಕ್ತಿದ ಉದ್ದೇಶನ ಸೂಚಿಸೋಣ ತುಲೆ ಒಂದು ಭಕ್ತನ ಅಸ್ತಿತ್ವ ಭಕ್ತಿದ ಕರ್ತವ್ಯನ ಭಕ್ತಿದ ಉದ್ದೇಶನ ಸೂಚಿಸೋಣ ಪಣ ಐಟು ಗೊತ್ತಾಗ್ಬು ఆయన ಉದ್ದೇಶಡೆ ಗೊತ್ತಾಗ್ಬು ನಮಗ್ ಅದೇ ಒಂದು ನಿಜವಾದ ಭಕ್ತಿರುವ ಉದ್ದೇಶದ ಇದು ಭಕ್ತಿ ಮನ್ಪೇರು ಅದೇ ಒವ್ವೇ ಅಕ್ಲೆಗ್ ಭೌತಿಕ ಜನಕ್ಲೆ ನಾನು ಪುಗರೋಡು ಹಿಂಗ ನಮಸ್ಕಾರ ಮನ್ಪೋಡು ಅಂಚಿನ ಒವ್ವೇ ಭಾವನೆ ಉಪ್ಪುಜಿಗೆ ನೆಟ್ ಪನ್ಪೇರು ಭಕ್ತಿ ರಸಾಮೃತ ಸಿಂಧುಡು ಅನ್ಯಾಭಿಲಾಷಿತ ಶೂನ್ಯಂ ಜ್ಞಾನ ಕರ್ಮಾದಿ ಅನಾವೃತಂ ಆನುಕೂಲೇನ ಕೃಷ್ಣಾನುಶೀಲನಂ ಭಕ್ತಿರ್ ಉತ್ತಮಂ ಅಕ್ಲೆಗೆ ಆಸೆ ಆಕಾಂಕ್ಷೆ ಝೀರೋಗೆ ಅನ್ಯ ಅಭಿಲಾಷಿತ ಶೂನ್ಯಂ
ಜ್ಞಾನ ಕರ್ಮಾದಿ ಅನಾವೃತಂ. ಜ್ಞಾನ ಕರ್ಮ ಅಕ್ಲು ಮನ್ಪೇರು ಅವು ಶೂನ್ಯತ್, ಅನಾವೃತ ಅವು ಆವೃತ ಆದ ಉಪ್ಪುಜಿಗೆ ಅಕ್ಲ ಭಕ್ತಿಡು. ಬೊಕ ಆನುಕೂಲೇನ ಕೃಷ್ಣಾನುಶೀಲಂ, ದೇವರ ಗೋವು ಇಷ್ಟ ಐನೇ ಅಕ್ಲು ಮನ್ಪೇರಿ. ಇಂಚಿನ ಭಕ್ತಿನ ಪದ್ಮಪುರಾಣ ಪನ್ಪುಂಡು ಭಕ್ತಿರುತ್ತಮ, ಶ್ರೇಷ್ಠವಾಯಿನ ಭಕ್ತಿ, ಶುದ್ಧ ಭಕ್ತಿಯಿಂದ ಪನ್ಪೇರು. ಅವೇ ಅಂಚದ ದೇವೋತ್ತಮ ಪರಮ ಪುರುಷನ ಜೀವಾತ್ಮನ ಬೊಕ್ಕ ದೇವೋತ್ತಮ ಪರಮ ಪುರುಷ ಅಂಚನೆ ಜೀವನಾಗುತ್ತ ಪ್ರೇಮ ಸೇವೆದ ಪರಸ್ಪರ ವಿನಿಮಯನ ತೆರಿಯನೇ ನಿಜವಾಯಿನ ಆತ್ಮ ಸಾಕ್ಷಾತ್ಕಾರ. ತುಲೆ ಪ್ರಭು ಸ್ಪಷ್ಟ ಪನ್ಪೇರು ಪಣ ದೇವರೇನು ದೇವರಿಯರು ನಮ ಏರು ನಮ್ಮ ದೇವರನ ಸಂಬಂಧ ಇಂಚಿನ ಇದೇನು ತೆರಿಯುನ ನಿಜವಾಯಿನ ಆತ್ಮ ಸಾಕ್ಷಾತ್ಕಾರ. ಬಾರಿ ಸ್ಪಷ್ಟವಾದ ಪನ್ಪೇರವೇ ಮುಲ್ಪ. ಅಂಚದ ಇದೇ ನಿರಾಕಾರವಾದಿ ನಕ್ಲೇರ್ದು ಇಜಿಂದ ಬಾಕಿದ ಲೌಕಿಕರ್ನೇರ್ದು ನಮ್ಮ ಹೊಂದರ ಪೂಜಿ. ಅವೇ ಅದೇ ನಿರಾಕಾರವಾದಿ ನಕ್ಲೇರ್ದು ಇಜಿಂದ ಅಲೌಕಿಕರ್ನೇರ್ದು ಹೊಂದರ ಪೂಜಿ. ಅಕ್ಲು ಭಕ್ತಿ ಸೇವಾ ವಿಜ್ಞಾನ ಅರ್ಥಮಂತುನೇರು ಸಾಮಾನ್ಯ ಜನಕ್ಲೆ ಭಕ್ತಿ ಸೇವೆದ ವಿಜ್ಞಾನ ಅರ್ಥ ಪೂಜಿ. ಭಕ್ತಿ ಸೇವೆ ಶುದ್ಧ ಭಕ್ತರಿಗ ಭಗವಂತನ ಅಪರಿಮಿತ ಅವ್ಯಾಜ್ಯ ಕರುಣೆ ಹಿಡಿದು ಗೋಚರ ಆಪುಣ್. ಅವೇ ತುಲೆ ದೇವರನ ವಿಷಯ ಅರ್ಥ ಆಪನೆ ಭಕ್ತರಿಗೆ ಮಾತ್ರ. ಇದು ಭಗವಂತನ ಹಿಡಿದು ವಿಶೇಷವಾದ ಮುಲ್ಪ ಉಕ್ತ ಆತನ ದೇವರ ಪನೊಂದುಲರು ಮತ್ ಪ್ರಸಾದೇನ ಪಂಡ ಎನ್ನ ವಿಶೇಷ ಅನುಗ್ರಹದ್ದು. ತುಲೆ ಮತ್ ಪ್ರಸಾದೇನ ಪಂಡ ದೇವರನ ವಿಶೇಷ ಅನುಗ್ರಹದ್ದು ನಮಕ ಅರ್ಥ ಆಪನೆ ಸ್ಪಷ್ಟವಾದ. ಭಗವದ್ಗೀತೆಲ್ಲ ಇದನ್ನು ದೃಢಪಡಿಸೋಂಡು ಭಕ್ತ್ಯಾ ಮಾಮ ಬಿಜಾನಾತಿ. ಅವೇ ಬಾರಿ ಸುಮಾರು ಜಾಗ ಭಗವದ್ಗೀತೆ ಪನ್ಪೇರು. ಪ್ರೇಮ ಬೊಕ್ಕ ಶ್ರದ್ಧೆದೊಟ್ಟಿಗೆ ಭಕ್ತಿ ಸೇವೆಡೆ ನಿರತರಾಯನಕ್ಲಿಗೆ ಮಾತ್ರ ದೇವೋತ್ತಮ ಪರಮ ಪುರುಷ ಹಿಡಿದು ಅವಶ್ಯ ಬುದ್ಧಿಶಕ್ತಿನ ಪಡೆವೇರು. ತುಲೆ ದೇವರಿಗುಂಡತೆ ಇರೆಗ ಅನುಗ್ರಹ ಮನ್ಪಡು ನಿಮಗೆ ವಿದುರ ಪನ್ಪೇರು ವಿದುರ ನೀತಿಡು ದೇವರು ಎಡ್ಡೆ ಬುದ್ಧಿ ಕೊರ್ಪೇರಿ ಆಗ್ಲಿ. ಅವೇ ದೇವರನ ಅನುಗ್ರಹ ಇಟ್ಟು ಗೊತ್ತಾಪುಣ್. ಏರಿಗೆ ದೇವರ ಅನುಗ್ರಹ ಮಂದಿರ ಅಕ್ಲ ಬುದ್ಧಿ ಆತ್ ಅಂಚ ಉಪ್ಪುಣ್. ಅವೇ ಪಣ ಅಂಚಿನ ಬುದ್ಧಿ ಕೊರ್ಪೇರು ದೇವರು ದಯಪಣ್ಣ ಏರು ಸೇವೆ ಮನ್ಪೇರು. ನಮ್ಮ ಭಗವದ್ಗೀತೆ 10ನೇ ಅಧ್ಯಾಯದ 10ನೇ ಶ್ಲೋಕ ತುಂಡ ಭಗವಂತ ಪನ್ಪೇರು ತೇಷಾಂ ಸತತ ಯುಕ್ತಾನಾಂ ಭಜತಾಂ ಪ್ರೀತಿಪೂರ್ವಕಂ ದದಾಮಿ ಬುದ್ಧಿ ಯೋಗಂ ತಂ ಏನ ಮಾಂ ಉಪಯಾಂತಿ ತೇ. ಏರೇನ ಪ್ರೇಮ ಪೂರ್ವಕ ಸೇವೆಡ ನಿರತರ ಆಪೇರು ಅಕ್ಲೇಗು ಯಾನ್ ದದಾಮಿ ಬುದ್ಧಿ ಯೋಗಂ ಯಾನ್ ಅಕ್ಲೆ ಬುದ್ಧಿ ಕೊರ್ಪೆ ದಾಯ ಬುದ್ಧಿ ಕೊರ್ಪೆ ಏನ ಮಾಂ ಉಪಯಾಂತಿದ ಅಕ್ಲೆ ಎನ್ನಾಡೆ ಬರ ಇಂಚಿನ ಬುದ್ಧಿ ಬೋಡು ಐನ್ ಯಾನ್ ಕೊರ್ಪೆ ಅಂತ ದೇವರು ಪನ್ಪರೆ ಏನೇ ಪ್ರಭುಪಾದ ಮುಲ್ಪ ಪನ್ಪುನೆ. ಪ್ರೇಮ ಬೊಕ್ಕ ಶ್ರದ್ಧೆದೊಟ್ಟಿಗೆ ಭಕ್ತಿ ಸೇವೆಡ ನಿರತರಾಯನಕ್ಲ ಮಾತ್ರ ದೇವೋತ್ತಮ ಪರಮ ಪುರುಷನೇರ್ದು ಅವಶ್ಯ ಬುದ್ಧಿ ಶಕ್ತಿನ ಪಡೆವೇರು. ಅಕ್ಲಿಗೆ ಏತು ಬುದ್ಧಿ ಬೋಡು ದೇವರ ನಾಡಿಪಾರ ಆತು ದೇವರು ಬುದ್ಧಿ ಕೊರ್ಪೇರು. ಅವೇ ಬೊಕ್ಕ ಏರ್ ಕಪಟ ಮನ್ಪೇರು ಅಕ್ಲಿಗೆ ಇಜ್ಜಿ ಅವೇ ಅಕ್ಲಿ ವಿನಾಶ ಆಪೇರು. ಅಂಜತ್ತುಲೆ ಭಕ್ತಿಡು ನಮಗ್ ಮೈನ್ ಬೋಡಾಯ್ನೆ ನಮ್ಗೆ ಗೊತ್ತಿಜ್ಜಿ. ಓಕೆ ಅದೇ ನಮ್ಮ ಆತ ತೆರಿನಕ್ಲತ್ತು ನಮ್ಮ ಆತ ಕಲ್ತನಕ್ಲತ್ತು ಓಕೆ ನಮಗ ಬೋಡಾಯಿಂದ ಆದಪಲ್ಲೆ ಪ್ರಾಮಾಣಿಕತೆ ಉಲಯೊಂಜಿ ಪಿದಯೊಂಜತೆ ಅವು ಮತ್ತೆ ನಮ್ಮ ಮನ್ಪೇರ್ನ ಬಲ್ಲಿಗೆ ನಮ್ಮ ಹಾನೆಸ್ಟ್ ಆದ ಪೊಡಿಗೆ. ಅದೇ ನಮ್ಮ ಎತ್ತು ಕಪಟ ಅಂತನಲ್ಲ ದೇವರಿಗೆ ಗೊತ್ತಾಪ ನಮಗೆ. ಅದೇ ಅಕ್ಲಿಗೆ ದೆಂಗಾವಲಿ ಮೆಕ್ಲಿಗೆ ದೆಂಗಾವಲಿ ದೇವರಿಗೆ ದೆಂಗಾವಲಿ ದೇವರಿಗೆ ದೆಂಗಾರೆ ಅಪ್ಪುಜಿ. ಅವೇ ಇದೇ ನಮ್ಮ ಅರ್ಥ ಅಂತು. ಭಾಗವತ 2ನೇ ಸ್ಕಂದ 3ನೇ ಸ್ಕಂದ 4ನೇ ಸ್ಕಂದ ಪೂರ ಬಂದ್ಪುಂಡು ಭಕ್ತಿ ಬೋಡಾಯ್ನೆ ಪ್ರಾಮಾಣಿಕತೆ. ಇಂಚಿನ ಭಕ್ತರೇನು ದೇವರ ರಕ್ಷಣೆ ಮನ್ಪೇರು. ಅದೇ ಅಕ್ಲಿ ನೇರ್ಲ ದಾಳ ಮನ್ಪೇರು ಅಪ್ಪುಜಿ. ಅವೇ ಇನ್ನು ನಮ್ಮವೇ en ಕೊಡೆ ರಾತ್ರಿ ಮುಂಡಕ್ಕೆ ಉಪನಿಷತ್ತು ಓದಂತೆ ಅಂಚದು ಆಯ್ತು ಬಾರಿ ಪೊರ್ಲು ಪಂಡ ಶೌನಕೆರು ಅಂಗಿರಸರ್ ನಡೆ ಪೋದು ಸುಮಾರು ಪಂಡ ಒಂಜಿ ಪ್ರಶ್ನೆಗೆ ಏನ್ ಬೇರು ಓವೇನು ತೆರಿಂದ ನಮ್ಮ ಪೂರ ಎಲ್ಲ ತೆರೀಲೆಕ್ಕ ಆಪುಂಡು ಅಂಚದ ಇಕ್ಕೊಂಜಾರು ಎತ್ತು ಪೊರ್ಲು ಉತ್ತರ ಕೊರ್ಪೇರು ರಡ್ಡು ವಿದ್ಯೆ ಪನ್ಪೇರು ಪರಾವಿದ್ಯೆ ಅಪರಾವಿದ್ಯೆ. ಅವೇ ಅಥರ್ವ ವೇದಡ್ ಬರ್ಪುಣು ಉಪನಿಷತ್ನು 5ನೇ ನಂಬರ್ಡ್ ಬರ್ಪುಣು ಬಾರಿ ಪ್ರಭುಪಾದ್ಲ ಕೋಟ್ ಮನ್ಪೇರು. ಭಗವದ್ಗೀತೆಡು ಭಾಗವತಮಡು ಈ ಉಪನಿಷತ್ ವಿಚಾರನ್ ಕೋಟ್ ಮನ್ಪೇರು ನಮಗೆ ತೆರಿಪಾವೇರು. ಅಂಚದ ಐಟು ಶೌನಕೆರ್ ಪ್ರಶ್ನೆಗೆ ಏನ್ ಬೇರು
ಅದೇ ಶೌನಕರ್ ನಮಗೇನು ಭಾಗವತ ಮಾಡದೆ ನೈಮಿಷಾರಣ್ಯದ ಋಷಿನಕ್ಲೆಂಡ್ ಶೌನಕರ್ ಲೀಡರ್ ಆರ್ ಅವೇ ಅಂಜದ ಆರ ಅಂಗಿರಸೈಡ ಪ್ರಶ್ನೆಕೇನೆ ಅದೇ ಗುರು ಶಿಷ್ಯರ್ನ ಸಂಭಾಷಣೆ ಭಾರಿ ಪೊರ್ಲು ಉಂಟು ಸುಮಾರು ಆಜಿ ಉಂಡು ಸೆಕ್ಷನ್ 8 ಅದೇ ಪಂಡ ರಡ್ಡು ವಿಭಾಗಡ್ ಆಜಿ ಸೆಕ್ಷನ್ ಉಂಡು ಭಾರಿ ಪೊರ್ಲು ಪಂಡ ಸುಮಾರು ವಿಷಯನ ಅವು ಪಂಡದ್ ಕೊರ್ಪುಂಡು ಅಡ್ ಒಂಜಿ ಸತ್ಯಮೇವ ಜಯತೆ ಅದೇ ಮಾತೆಲ್ಲ ಕೇಂದು ಪರಾಂಡ ಉಲ್ಪ ಬರ್ಪುನು ಹೆಚ್ಚಿನಕ್ಲೆ ಗೊತ್ತಿಚ್ಚಿ ಅವೇ ಇನ್ನಿತ ಶ್ಲೋಕಡ್ ಪಾರ್ದನ್ ಅವೇ ಸತ್ಯಮೇವ ಜಯತೆ ಸತ್ಯಗೆ ಜಯ ಅವೇ ಅಸತ್ಯಗೆ ಜಯ ಇಚ್ಚಿ ಭಾರಿ ಸ್ಪಷ್ಟ ನಮ್ಮ ಶಾಸ್ತ್ರ ಅಂಚೆನೆ ತೈತರೆ ಉಪನಿಷತ್ ಪನ್ಪುಂಡು ಸತ್ಯಂ ವದ ಧರ್ಮಂ ಚರಾಂದ್ ಸತ್ಯನೇ ಪಾತಿರ್ಲೆ ಧರ್ಮನೇ ಆಚರಣೆ ಮನ್ಪುಲೆ ತುಲೆ ನಮ್ಮ ಶಾಸ್ತ್ರ ಪೂರ ಪಂಡದ್ ಕೊರ್ಪು ನಮ್ಮ ಕಲ್ಪೋಡು ಕೇನೋಡು ನಮ್ಮ ಜೀವನ ಸಾರ್ಥಕ ಅನ್ಪುಡು ನಮ್ಮ ದೇವರ ಪನ್ನಂಚಿನವೇ ಪೂರ ಬಂತೇರ್ ದೇವರು ಪೂರ ಸ್ಪಷ್ಟ ನಮ್ಮ ಶಾಸ್ತ್ರ ಪ್ರತಿಯೊಂದು ವಿಚಾರ ಓಲ ಇಜ್ಜಿಂದ ಜೋಯ್ಕ್ಲ ಆನ್ಸರ್ ಇಜ್ಜಿಂದ ಇಜ್ಜಿ ಅವೇ ವಿಜಯಕ್ಕೆ ಸತ್ಯಗೆ ವಿಜಯ ಭಾರಿ ಪೊಲಿತೇನೆ ಭಾರಿ ಪುಣ ಐನ್ ತೂದು ರಾತ್ರಿ ಅವೇ ಏನಂತೆ ಎಲ್ಲೇ ಕಾಂಡ ಅವೇ ಶ್ಲೋಕ ಮಾಡಿ ರಾತ್ರಿ ಕುಳ್ಳು ಪಂಡ ಐನೆ ಇನ್ನೂ ಅಂತಾನೆ ಪಂಡ ಭಾರಿ ಪೊರ್ಲುದ ವಿಚಾರ ಪಂಡ ಒಂಜಿ ಎತ್ತು ಪೊರ್ಲುಡ ಐಟು ಒಂಜಿ ವಿಷಯ ಪಂಡದ್ ಕೊರ್ಪೇರು ಅದೇ ಪಂಡ ಭೌತಿಕ ವಿದ್ಯೆದ ಬಗ್ಗೆ ಪನ್ಪೇರು ಆಧ್ಯಾತ್ಮಿಕ ವಿದ್ಯೆದ ಬಗ್ಗೆ ಪನ್ಪೇರು ನಮ್ಮ ರಡ್ಡು ವಿದ್ಯೆಲ್ಲ ಕಲ್ಪೋಡು ಪನ್ಪೇರು ಅದೇ ನಮ್ಮ ಪರಮಾತ್ಮನ ಸಂಬಂಧ ಎಂಚಿನ ಒಂಜಿ ಮರಟ್ ರಡ್ಡು ಪಕ್ಕಿ ದ್ವಾಸ್ವಪರ್ಣ ಈ ವಿಷಯ ಪೂರ ಚರ್ಚೆ ಆಪಣ ಇಟ್ಟು ಅದೇ ಸಂಬಂಧ ಪಂಡ ಇದನ್ನ ದಾಯಪಣ್ಣ ಪಂಡ ದೇವೇರ್ನ ನಮ್ಮ ಸಂಬಂಧ ಎಂಚಿನ ತುಲೆ ಉಪನಿಷತ್ ಪನ್ಮುಂಡ್ ಮುಂದಕ್ಕೊಬ್ಬನೆ ಪ್ರಭುಪದ್ಲೆ ಇದನ್ನು ಕೋಟ್ ಮನ್ಪೇರ್ ಭಗವದ್ಗೀತೆ ಪನ್ಪೇರ್ ರಡ್ಡನೇ ಅಧ್ಯಾಯಡೆ ಪನ್ಪೇರ್ ನಮಕ್ ಒಂಜಿ ಮರಟ್ ರಡ್ಡು ಪಕ್ಕಿ ಅದೇ ಇದನ್ನು ಶ್ವೇತಾಶ್ವತರ ಉಪನಿಷತ್ಲ ಪನ್ಪುಣು ಮುಂಡಕ ಉಪನಿಷತ್ಲ ಪನ್ಪುಣು ಅಂಚದ ಒಂಜಿ ಪಕ್ಕಿ ಪರಮಾತ್ಮ ಒಂಜಿ ಪಕ್ಕಿ ಆತ್ಮಿ ಭೌತಿಕ ಜಗತ್ತಡೆ ಆಯ್ತಾ ಒಂಜಿ ಫಲನ್ ಕಂಪೇರ್ ಮಂದೇರ್ ಪಂಡ ಅವು ಕರ್ಮ ಮಾಡಿ ತೊಡಗದು ಉಪ್ಪುಣಿಗೆ ಆಯ್ತಾ ಫಲನೊಂದು ಮನ್ಪರಿ ಇಚ್ಛೆ ಮನ್ಪುಣಿಗೆ ಅಣ್ಣ ಪರಮಾತ್ಮ ಪನ್ಪುನ ಪಕ್ಕಿ ತೂ ಒಂದು ಉಪ್ಪುಣಿಗೆ ಆಣ ಯಾಪ ಆ ಜೀವಾತ್ಮ ಪನ್ಪುನ ಪಕ್ಕಿ ಪರಮಾತ್ಮನ ಕೈತಡ್ ತೂಪುಣ ಆಯ್ತಾ ಪೂರ ಕಷ್ಟ ದೂರ ಆಪುಣಿ ಭಾರಿ ಪೊರ್ಲುಟ್ ಪನ್ಪರ್ ಪ್ರತಿಯೊಂದು ವಿಚಾರ ತುಲೆ ನಮ್ಮ ಶಾಸ್ತ್ರದ ಕೇನೋಡು ತೆರಿಯೋಡು ಕಲ್ಪೋಡು ನೈಕ್ ಪನ್ಪುನ ಐಕ ಆಚಾರ್ಯ ನಮಗೆ ಈತು ವಿವರಣೆ ಕೊರೊಂದುಲ್ಲೇರ್ ಅಂತ ಒಂದೊಂದು ಶ್ಲೋಕಲ್ನ ಏತು ಪೊರ್ಲುಡು ಪ್ರಭುಪಾದ ಎಕ್ಸ್ಪ್ಲೈನ್ ಮನ್ಪರ್ ತುಲೆ ಆರೆ ಉಂಡತೆ ಶಾಸ್ತ್ರದ ಪಿದೆ ಪಾತ್ರ ಉಂಡ ಇಜ್ಜರ್ ತುಲೆ ಮುಲ್ಪಲ ತುಲೆ ಒಂಜಿ ಭಾವಾರ್ಥ ತುಲೆ ಅದೇ ಐನ ಅರ್ಥ ಬಂತು ನೋಡು ಅದೇ ಒಂಜಿ ಪ್ರಾಮಾಣಿಕವಾಯಿನ ಗುರು ಎಂಚ ಉಪ್ಪೇರು ಅದೇ ಪ್ರಭುಪಾದ ನಮಕ್ ತೆರಿಪಾವೇರು ಅದೇ ಗುರು ಎಂಚ ಬೋಡು ಅದ್ರ ಬುಕ್ಕೆ ಬರೆತೇರು ನಮ್ಮ ಇಂಚಿನ ಗುರು ಚೂಸ್ ಮನ್ಪೋಡು ಅದೇ ಪಂಡ ಆತ್ಮ ಸಾಕ್ಷಾತ್ಕಾರ ವಿಜ್ಞಾನ ಒಂದು ಬುಕ್ ಉಂಡು ಆಯ್ತಾ ರಡ್ನೇ ಅಧ್ಯಾಯ ತುಣ ಇಟ್ಟು ಭಾರಿ ಡೀಟೇಲ್ ಆದ್ ಪನ್ಪೇರು ಸ್ಪಷ್ಟವಾದ ತುಲೆ ಅಂಚಿನ ನಮ್ಮ ಒಂದು ಸಂಪ್ರದಾಯಕ್ಕೆ ಬರ್ತದೆ ಅಂಚಿನ ಗುರುನ ಮಾರ್ಗದರ್ಶನ ನಮ್ಮ ಭಕ್ತಿ ಮಂತಂಡ ನಮ್ಮ ಖಂಡಿತ ಜೀವನ ನಮ್ಮ ಮಿತ್ತು ಬರ್ಪ ಪೂರ ಕಷ್ಟದಲ್ಲ ತಾಪತ್ರಯದಲ್ಲ ನಮ್ಮ ಬಿಡುಗಡೆ ಅಪ್ಪವೇ ಈ ವಿಷಯ ಪೂರ ಶಾಸ್ತ್ರ ಬರ್ಪ ಅಂಚದ ಭಗವಂತ ನಮಕ್ ಬುದ್ಧಿಶಕ್ತಿನ ಕೊರ್ಪೇರು ತುಲೆ ಅವಳ ದೇವರೇ ಚೂಸ್ ಮನ್ಪನಿಗೆ ಐಟ್ ಪನ್ಪೇರು ಕೊಡ್ ರಾತ್ರಿ ಓದ್ನಾಗವೇ ಶ್ಲೋಕ ಅದೇ ದೇವರ ನಮಗ್ ಚೂಸ್ ಮನ್ಪೇರು ನಮ್ಮ ಇಂಚ ಉಲ್ಲ ಅದೇ ದೇವರ ಪೂರ ಗೊತ್ತು ನಮ್ಮ ಉಳ ಹಿಡ್ದು ಇಂಚ ಪಿದ ಹಿಡ್ದು ಇಂಚ ಅದೇ ಪೂರ ಗೊತ್ತು ನಂಚದ ಆರೇ ಚೂಸ್ ಮನ್ಪೇರಿ ಆರೇ ನಮ್ಮ ಕಾರಣ ದರ್ಶನ ಕೊರ್ಪೇರಿಗೆ ಆತ್ಮ ಸಾಕ್ಷಾತ್ಕಾರ ಮನ್ಪವರಿಗೆ ದೇವರೇ ಭಾರಿ ಪೊರ್ಲುದ ವಿಚಾರ ಶಾಸ್ತ್ರ ಪಂಡದ್ ಕೊರ್ಪ ಅಂಚದ ಅಂಚಾಯ್ನೆಡ್ದಾವರ ಅಕ್ಲು ನಿಧಾನವಾದ ತುಲೆ ಒಂತ ಟೈಮ್ ತಾಗು ನಮ್ಮ ಇತ್ತು ಫಸ್ಟ್ ಭಕ್ತಿ ಒಟ್ಟಿಗೆ ರಡ್ಡು ದಿನಟ್ಟೆ ನಾವು ಪೂರ ಜ್ಞಾನ ಗೊತ್ತು ಕೊಡ್ಪೂಜಿ ಅವೇ ರಡ್ಡು ದಿನಟ್ಟು ಎಲ್ಲ ಗೊತ್ತಾಪೂಜಿ ಕೆಲವರು ಅಂಚೆನವ್ರು ಬೇಗ ಆವಡು ಒಂದು ಅವು ಆಪೂಜಿ ಟೈಮ್ ಗೊತ್ತೊಂದು ದೇವ ತೂಪೇರ್ ನಮ್ಮ ಮಸ್ತ್ ಟೆಸ್ಟ್ ಮನ್ಪೇರ ಆ ಟೆಸ್ಟ್ ಪೂರ ನಮ್ಮ ಪಾಸ್ ಆವಡು ಅಂಚದು ಅಂಚಾಯ್ನೆಡ್ದಾವರ ಆಯ್ ನಿಧಾನವಾದ ಬೊಕ್ಕ ಅನುಕ್ರಮವಾದ ದೇವೋತ್ತಮ ಪರಮ ಪುರುಷನ ಧಾಮದ ಕಡೆಗೆ ಐದುಂಬು ಪೋಲಿ ಅಂಚ ನೆಕ್ಸ್ಟ್ ಪ್ರಭುಪಾದ ಪನ್ಪೇರ ನಿಶ್ರೇಯಸ ಪಂಡ ಅಂತಿಮ ಗುರಿ ಅವೇ ನಿಶ್ರೇಯಸ ಪಂಡ ಅಂತಿಮ ಗುರಿ ಸ್ವಸ್ಥಾನ ಪಂಡ ನಿರಾಕಾರವಾದಿನಕ್ಲಿಗೆ ವಾಸಿಸಾರೆ ನಿರ್ದಿಷ್ಟ ಸ್ಥಳ ಇಜ್ಜಿ ಪನ್ಪುನೇನು ಇನ್ನು ಸೂಚಿಸವನು ಪಂಡ ನಿರಾಕಾರವಾದಿನಕ್ಲು ಉಂಡತೆ ಅಕ್ಲು ಶಾಸ್ತ್ರದ ಉಲ್ಟ ಪಲ್ಟ ಅರ್ಥದೆತ್ತು ಪನ್ಪೇರು ನಿರಾಕಾರವಾದಿನಕ್ಲು ಉಪನಿಷತ್ತು ಮಾತ್ರ ಭಾರಿ ಎಕ್ಸ್ಪರ್ಟ್ ಉಳ್ಳೇ ಅಂಡ್ ಉಪನಿಷತ್ ಸರಿಯಾಗಿ ಅರ್ಥ ಆಗ್ಲಿ ಗೊತ್ತಿಜ್ಜಿ ಒಂಜಕ್ಕೆ ಒಂಜೆ ಅರ್ಥವಂತು ನೆರಕ್ಲು ఆయన కేండ నమ్మ పోయా
ಅಂಚದು ಚೈತನ್ಯ ಮಹಾಪ್ರಭು ನಮಗ್ ಪನ್ಪರು ಮಾಯಾವಾದ ಭಾಷ್ಯ ಸುನ್ಲೆ ಹೋಯ್ ಸರ್ವನಾಸ್ ನಮ್ಮ ಮಾಯಾವಾದಿನಕ್ಲ ಪಾತ್ರಕ್ಕೆ ಏನಿರ್ಬಲ್ಲಿ ಅವೇ ನಮ್ಮ ಪೊಯ ಮೋಸ ಬೊಪ್ಪ ಅವೇ ನಮ್ಮ ಒಂಜಿ ಸಂಪ್ರದಾಯ ನಾಲ್ ಸಂಪ್ರದಾಯ ಉಂಡು ಆ ಸಂಪ್ರದಾಯ ಹಿಡ್ದೆ ನಮ್ಮ ವಿದ್ಯೆ ಕಲ್ಪೋಡು ಅಪಗ ನಮ್ಮ ಜೀವನ ಮಿತ್ತು ಬರ್ ಪಂಚದ ಮುಲ್ಪ ನಿಶ್ರೇಯಸ ಪಂಡ ಅಂತಿಮ ಗುರಿ ಸ್ವಸ್ಥಾನಂ ಪಂಡ ನಿರಾಕಾರವಾದಿನಕ್ಲೆಗ್ ವಾಸಿಸಾರೆ ನಿರ್ದಿಷ್ಟವಾಯಿನ ಜಾಗೆ ಇಜ್ಜಿ ಪನ್ಪುನೆಂದು ಸೂಚಿಸೌಂಡು ಭಗವಂತನ ದಿವ್ಯ ದೇಹದ ವ್ಯಕ್ತಾಪನ ನಿರಾಕಾರ ಪ್ರಭೆ ಜೀವಕಣ ಲೀನ ಆವಡು ಪಂಡದು ನಿರಾಕಾರವಾದಿನಕ್ಲ ಅಕ್ಲ ವ್ಯಕ್ತಿತ್ವನ ತೇಜಿಸವೇರು ಪಂಡ ಅಕ್ಲೆ ಇಂಚೇನು ಪಂಡ ನಮ್ಮ ದೇವಡ ಲೀನ ಆಪುನೇನು ಲೀನ ನಮ್ಮ ಸ್ಥಿತಿ ಅತ್ತು ಆಡ ಭಕ್ತಗ ನಿರ್ದಿಷ್ಟ ಸ್ಥಾನ ಉಂಡು ಅವೇ ಅಂಚದ ಗ್ರಹಕ್ಕಳು ಸೂರ್ಯ ಪ್ರಕಾಶಡ್ ಡಿಪ್ಪುಂಡು ಅಂಡ ಸೂರ್ಯ ಪ್ರಕಾಶಗ ನಿರ್ದಿಷ್ಟವಾಯಿನ ಆಶ್ರಯ ಸ್ಥಾನ ಇಜ್ಜಿ ವ್ಯಕ್ತಿ ಒಂದು ನಿರ್ದಿಷ್ಟ ಗ್ರಹಣ ತಲುಪುನಗ ಆಶ್ರಯ ಸ್ಥಾನನು ಹೊಂದುವೆ ಒಂದು ಗ್ರಹಣ ನಮ್ಮ ಎತ್ತಂಡ ಒಂದು ನಿರ್ದಿಷ್ಟವಾಯಿನ ಆಶ್ರಯ ಸ್ಥಾನ ಉಪ್ಪುನಾಡಿ ಎತ್ತುವ ವ್ಯಕ್ತಿ ಒಂದು ನಿರ್ದಿಷ್ಟ ಗ್ರಹಣ ತಲುಪನಗ ಒಂದು ಆಶ್ರಯ ಸ್ಥಾನ ಹೊಂದುವೆ ಅಂಚದ ಮುಲ್ಪ ಕೈವಲ್ಯ ಪಂಡದ ತೆರೆಯರಾದುಪ್ಪನ ಪರಮ ವ್ಯೂಹ ಪೂರಾ ಕಡೆಟ್ಲ ಕೇವಲ ಆನಂದಮಯದ ಪ್ರಕಾಶದ್ದು ಕೂರ್ದುಂಡು ಅವು ದೇವೋತ್ತಮ ಪರಮ ಪುರುಷನ ರಕ್ಷಣೆ ದಡಿತೆ ಉಂಡು ಭಗವದ್ಗೀತೆನೆ ಇದನ್ ಪನ್ಪುಂಡು 14ನೇ ಅಧ್ಯಾಯದ 27ನೇ ಶ್ಲೋಕದ ಪ್ರಭುಪಾದ ಮುಲ್ಪ ಪನ್ನೊಂದುಲ್ಲೇರ ಬ್ರಹ್ಮಣೋಹಿ ಪ್ರತಿಷ್ಠಾಹಂ ನಿರಾಕಾರ ಬ್ರಹ್ಮನ ಪ್ರಭೆ ದೇವೋತ್ತಮ ಪರಮ ಪುರುಷನ ದೇಹದ ಮಿತ್ತು ಆಶ್ರಯ ಪಡೆದುಂಡು ನಾವು ದೇವರನ್ನ ಬಾಡಿ ಇರದೆ ಬತ್ತನ ಈ ಬ್ರಹ್ಮ ತೇಜಸ್ಸನ್ ಪನ್ಪದೆ ಅವ್ ಭಗವಂತನ ಬಾಡಿ ಇರ್ದು ಬತ್ತನ ಅವೇ ಭಗವಂತನ ಏಕಮೂಲ ಏನ್ ಮುಲ್ಪ ಪನ್ಪೇರ್ ದಾಯಪಂಡ ದೇವೋತ್ತಮ ಪರಮ ಪುರುಷನ ಶರೀರ ಕಾಂತಿಯೇ ಕೈವಲ್ಯ ಅವೇ ಈಜಿನ ನಿರಾಕಾರ ಬ್ರಹ್ಮಣ ಆದುಂಡು ಆ ನಿರಾಕಾರ ಪ್ರಬೆಟ್ ಅಧ್ಯಾತ್ಮ ಲೋಕಲುಂಡು ಅವು ವೈಕುಂಠ ಪಂಡದ ಪ್ರಸಿದ್ಧ ಆತುಂಡವೇ ತುಲೆ ಮಾತಿರೆಗ್ಲ ಮುಲ್ಪ ತೋಜಾರೆ ಟ್ರೈ ಮನ್ಪೆ ದಾಯಪಂಡ ನಮ್ಮ ಓಲುಲ್ಲ ಪಂಡ ಈ ಭೌತಿಕ ಜಗತ್ತುಡುಲ್ಲ ಅದೇ ಭೌತಿಕ ಜಗತ್ತಡ್ ದಾದಾಪುನು ನಮಗ್ ದಾಲ ಗೊತ್ತುಜ್ಜಿ ಅದೇ ಅಂಚ ನಮಕಿತ್ತೆ ಪಂಡ ನಮ್ಮ ಇಂಚ ಪಂಡ ಗುಯಲ್ಡಿತ್ತನ ಕಪ್ಪೆ ಲೆಕ್ಕ ಪಂಡ ನಮ್ಮ ಎಂಚೆನ್ನುವ ಪಂಡ ಈ ಜಗತ್ತೇ ಒಂಜಿ ಪ್ರಪಂಚ ಅಂದ್ ಎನ್ನದು ಬಿಡ್ಪ ನುವೆ ಪೂರ ಅತ್ತನೆ ತಾಮಿಗೆ ಸುಮಾರು ಉಂಡು ಅವೇ ನಮ್ಮ ತೆರಿಯೋನೆರೆ ಕಲ್ಪರೆ ಉಂಡತೆ ಮಸ್ತುಂಡು ನಮಕ್ಕಿಂತ ದಾಲ ಗೊತ್ತು ಜಂಪ ಇದನ್ನ ಮಾತೆಲ್ಲ ಅರ್ಥ ಮಂತು ನೋಡವೆ ಪಂಡ ಈ ಭೌತಿಕ ಜಗತ್ತು ನಮ್ಮ ಬತ್ತಿ ಎನ್ನುವ ನಮಕ್ ಪೂರ ಗೊತ್ತಾಣ ಅವೇ ನಮಕ್ಕಿಂತ ದಾಲ ಗೊತ್ತಾತಜಿ ನಮಕ್ ತೆರಿಯೋಡಾಯಿನ ವಿಷಯ ಉಂಡತೆ ಮಸ್ತ್ ಉಂಡು ದೇವರನ ಬಗ್ಗೆ ಧರ್ಮದ ಬಗ್ಗೆ ಸುಮಾರು ವಿಷಯ ನಮ್ಮ ಕಲ್ಪರೆ ಉಳ್ಳ ತುಲೆ ನಮಿತ್ತು ಒಲ್ಪ ಉಲ್ಲ ಪಂಡ ಇನ್ನು ಮುಲ್ಪ ಚಾಟ್ ಪಾಡ್ ತೋಜ ಮಾತೆರೆಗ್ಲ ತುಲೆ ಮಾತೆಲ್ಲ ಚಾಟ್ ತೋಜುನತೆ ತುಲೆ ಮುಲ್ಪರ್ದು ದೇವರನ ಧಾಮ ನೆಕ್ ಎತ್ತು ಡಿಸ್ಟೆನ್ಸ್ ಉಂಡುಲ್ಲ ಶಾಸ್ತ್ರ ಪನ್ಪುಂಡು ಪ್ರತಿಯೊಂದು ಎತ್ತಲ್ಲ ಇನ್ಫಾರ್ಮೇಶನ್ ನಮ್ಮ ಶಾಸ್ತ್ರ ಉಂಡ ಈಕೆ ನಮಕ್ ಏನೋಡು ತೆರಿಯೋಡು ಕಲ್ಪೋಡು ಪನ್ಪನೆ ತುಲೆ ಮುಲ್ಪ ತ್ಯಾನ್ ಮುಲ್ಪ ಝೂಮ್ ಅಂತಂಡ ಅವೇ ನಮ್ಮ ಒಲ್ಪೊಲ್ಲ ಅಂತ ತುಕ್ಕ ಬೊಕ್ಕ ನಮ್ಮ ಆಮೇಕ್ ಪೋಯ್ ಅವೇ ತುಲೆ ನಮ್ಮ ಉಪ್ಪುನೆ ಮುಲ್ಪ ಏಳ್ನೆ ಲೋಕವೇ ಏಳ್ನೆ ಲೋಕ ಪಂಡ ಪಂಡ ಮಿತ್ತರದು ತೀರ್ಥಗೆ ಬತ್ತನೆ ಏಳ್ನೆ ಲೋಕ ಆಪುಂಡು ಆಯ್ತಾ ತೀರ್ಥಲ ಏಳ್ ಲೋಕ ಉಂಡು ನಮ್ಮ ಮಿಡ್ಲಿಡುಲ್ಲ ಅವೇ ಪಂಡ ದೇವರನ ಸೃಷ್ಟಿ ಏತ್ತು ಮಲ್ಲ ಉಂಡು ನಮ್ಮ ಬುದ್ಧಿ ಹಿಡ್ದು ಇದನ್ನ ಅರ್ಥ ಮಂತೋನೆ ರಾಪೂಜಿ ಅವೇ ನಮ್ಮ ಬುದ್ಧಿ ಮನಸ್ಸಿಡ್ದು ದೇವರೇನ ಅರ್ಥ ಮಂತೋನೆ ರಾಪೂಜಿ ನಮ್ಮ ಬುದ್ಧಿಗೆ ಪರ್ಯಾಯನಾರು ದೇವರು ಅವೇ ನಮ್ಮ ಬುದ್ಧಿ ಎಂಚಿನ ಉಂಡವು ಸೀಮಿತ ಐಕೊಂಜಿ ಲಿಮಿಟ್ ಉಂಡತೆ ಬುದ್ಧಿ ಈತ ಒಂಜಿ ನಮ್ಮ ಕಣ್ಣಿಗೆ ಒಂದು ಲಿಮಿಟ್ ಉಂಡು ಅದೇ ಕಣ್ಣಿಗೆ ಈತು ದೂರದ ವಸ್ತುನೇ ನಮ್ಮ ತೂವಲಿ ಎಂದು ಅದೇ ಬೊಕ್ಕ ನಮ್ಮ ಮಲ್ಲ ಮಲ್ಲ ಮೊಬೈಲ್ ಎತ್ತಂಡ ದೂರದ ಒಂಜಿ ನಂಬರ್ ಪ್ಲೇಟ್ಲ ನಮ್ಮ ಕೆಲವು ತೋಜಿ ಅಣ್ಣ ಮೊಬೈಲ್ ಪತ್ಲೆಗೆ ಅದೇ ವಿವೋ X300 ಅಲ್ಟ್ರಾ S26 ಅಲ್ಟ್ರಾ ಅದೇ ಐಫೋನ್ 17 Pro Max ಇಂಚಿನ ಮಲ್ಲ ಮಲ್ಲ ಫೋನ್ ಎತ್ತು ಝೂಮ್ ಅಂತಂಡ ನಮಕ್ ಸ್ಪಷ್ಟ ತೋಜಿ ಅದೇ ನಮ್ಮ ನೆಟ್ಟಿ ತೋಜಿ ನಮಕ್ ಕಣ್ಣದ ಪಣ ಒಂದು ಕೆಪಾಸಿಟಿ ಉಂಡು ಐಟ್ ಅರ್ಥವಂತ ನಮ್ಮ ಅದೇ ಪಣ ನಮ್ಮ ಕಣ್ಣಿಡ್ದಲ ಜಾಸ್ತಿ ದೂರ ಪೋದು
ಆ ಫೋಟೋನ್ ಕ್ಯಾಪ್ಚರ್ ಮನ್ಪುಂಡು ಅದೇ ಒಂಜಿ ಗೊತ್ತಾಪುಂಡು ಐಟ್ ಅದೇ ನಮಕ್ ಕೇನೂನ ಎಟ್ಲಂಚನೆ ನಮಕೊಂಜಿ ಲಿಮಿಟ್ ಉಂಡು ಅದೇ ಈತ್ ದೂರದ ವಸ್ತೆ ಕೇನೋಲಿ ಅಣ್ಣ ಕೆಲವು ಅಂಚಿನ ಮೈಕ್ರೋಫೋನ್ ಉಪ್ಪುಂಡು ಅವು ಮಸ್ತ್ ದೂರದ ಸೌಂಡ್ನ ಕ್ಯಾಪ್ಚರ್ ಮನ್ಪು ಇದ ನಾಯಿ ತುಲೆಗೆ ನಾಯಿದ ಕಿಬಿ ಭಯಂಕರ ಸೂಕ್ಷ್ಮ ನಾಯಿಗೆ ಅಂಚಿನ ಸೌಂಡ್ ಕೇಂಡು ನಮಕ್ಲಕ್ಕೆ ಏನಂದ್ ರಾತ್ರಿ ಅದೇ ನಮೇನು ನಾಯಿ ಪೊಕ್ಕಡೆ ಕೊರೆಪುನು ಅದೇ ಐಕು ಗೊತ್ತಾಗುಂಡು ಆಯ್ತು ಕಿಬಿ ಆತು ಯಾಪ್ಪಲ ಅಲಟ್ಟವು ಕಿಬಿ ಭಯಂಕರಗೆ ನಾಯಿದ ಪುಚ್ಚದ ಕಣ್ಣು ಅವೇ ಒಂದೊಂಜೆಟ್ಟು ದೇವರು ಒಂದೊಂದು ಕೊಡ್ತೇರು ಅವೇ ಅಂಚ ನಮ್ಮ ಬುದ್ಧಿ ಬುದ್ಧಿ ಜೀವನ ಉಂಟು ಅವೇ ಅಂದ್ರೆ ದೇವರ ಬುದ್ಧಿಗೆ ಪರ್ಯಾಯನ ಇದನ್ನ ಮಾರ್ತವಂತ ಅಲ್ವೇ ನಮ್ಮ ಮುಲ್ಪೊಲ್ಲ ಅದೇ ಈ ಲೋಕ ನಮ್ಮದು ಮಿತ್ತ ಆಜಿ ಲೋಕೊಂಡು ನಾವು ಕವು ಗೊತ್ತು ನಮ್ಮರ್ ತೀರ್ತು ಏನ್ ಲೋಕೊಂಡು ಅವು ಒಂದು ಬ್ರಹ್ಮಾಂಡನೇ ಗೊತ್ತಿ ಬೊಕ್ಕ ಆಮೇತ ವಿಷಯ ಬಿಡ್ಲೆ ಅದೇ ಮಹೇಶ ಧಾಮ ಉಂಡು ಅದೇ ಬೇತೆ ಬೇತೆ ಧಾಮ ಉಂಡು ಇಂತ ನಮ್ಮ ತೋಂಡ ತುಲೆ ಮುಲ್ಪ ನಮ್ಮ ತೂವಲಿ ಅರ್ಥ ಮಂತುನೇರೆ ಪ್ರಯತ್ನ ಮನ್ಪುಲಿ ದಾದೆ ಪಂಡ ತುಲೆ ನಮ್ಮ ಇತ್ತೆ ಉಪ್ಪುನ ದೇವಿ ಧಾಮ ಅಂತ ಪನ್ಪೇರು ಐತ ಮಿತ್ತುಂಡು ಮಹೇಶ ಧಾಮ ಅಂದ್ ಐತ ಮಿತ್ತುಂಡು ಹರಿಧಾಮ ವೈಕುಂಠ ಅಂದ್ ಐತ ಮಿತ್ತುಂಡು ಗೋಲೋಕ ವೃಂದಾವನ ಅದೇ ಏತು ವಿಷಯ ನಮ ಕಲ್ಪರೆ ಅದೇ ಈ ಒಂಜಿ ವಿಷಯನ ಕಲ್ಪರೆ ನಮಕ್ ಸುಮಾರು ಉಂಡು ಇತ್ತೆ ಬ್ರಹ್ಮಾಂಡ ಪುರಾಣ ಇದನ್ ಪೂರ ಪನ್ಪುಂಡು ಒಂಜಿ ಬ್ರಹ್ಮಾಂಡದ ವಿಷಯ ಎಂಚಿನ ಒಂಜಿ ಪುರಾಣನೇ ಉಂಡು ಬ್ರಹ್ಮಾಂಡ ಪುರಾಣ ಪಂಡ ಬ್ರಹ್ಮಾಂಡದ ವಿಷಯನ ತೆರಿಪಾದು ಕೊರ್ಪುನ ಅದೇ ಅದು ಪೂರ ಶಾಸ್ತ್ರ ಪೂರ ಕೊಡ್ತೇರು ನಮ್ಮ ವೈದಿಕ ಸಾಹಿತ್ಯ ಪೂರ ವಿಚಾರನ ನಮಗ್ ಪಂಡದ್ ಕೊರ್ಪುಣವೇ ಅಂಚದ್ ಇದನ್ನ ನಮ್ಮ ಅರ್ಥವಂತು ಅಂಚದ್ ಸ್ವಲ್ಪ ದಾಯ ನಮ್ಮ ಇದನ್ ತೂಯಿನ ಪಂಡ ಅವು ವೈಕುಂಠ ಪಂಡದ ಪ್ರಸಿದ್ಧ ಆದುಂಡು ಅವೇ ಆ ನಿರಾಕಾರ ಪ್ರಭೆಟ್ ಆಧ್ಯಾತ್ಮಿಕ ಲೋಕೊಂಡು ಆ ವೈಕುಂಠ ಪಂಡದ ಪ್ರಸಿದ್ಧ ಆದುಂಡು ಐತ ಮುಖ್ಯ ವಾಯಿನವು ಕೃಷ್ಣ ಲೋಕ ಕೆಲವು ಭಕ್ತರು ವೈಕುಂಠ ಲೋಕಲೆಗ್ ಏರುವರು ನನ ಕೆಲವರಿಗೆ ಕೃಷ್ಣ ಲೋಕಗೆ ಏರುವರು ನಿರ್ದಿಷ್ಟ ಭಕ್ತನ ಅಪೇಕ್ಷೆಗೆ ಅನುಸಾರವಾದ ನಿರ್ದಿಷ್ಟ ಸ್ಥಾನನ ಕೊರೆರಾಪುನ್ ದೇವರಿಗೆ ನಮ್ಮ ಕೋಳೆ ತೂಡು ನಮ್ಮ ಇಚ್ಛೆಗೆ ಅನುಸಾರವಾದ ದೇವರು ಕೊರ್ಪೇರು ಐನ ಸ್ವಸಂಸ್ಥಾನ ಇಜಿಂದ ಅಪೇಕ್ಷಿತ ಗುರಿ ಪಂಡದ ತೆರಿಯರಾಪುಂಡು ಭಗವಂತನ ಅನುಗ್ರಹದ ಭಕ್ತಿ ಸೇವೆಡ ನಿರತ ಆದ ಆತ್ಮ ಸಾಕ್ಷಾತ್ಕಾರ ಹೊಂದಿನ ಭಕ್ತೆ ಭೌತಿಕ ಶರೀರ ಇತ್ತಗನೆ ತನ್ನ ಗುರು ತಿರುವನ್ಬೆ ಅಂಚಾಯನೆರ್ದವರಾಯೇ ಸಂಶಯ ರಹಿತ ಆದ ಅನುಕ್ರಮವಾದ ದಿವ್ಯ ಕಾರ್ಯಲೇನ ಆಚರಿಸವೆ ಆಯ್ ಅರ್ಥವಂತು ಆ ಎಡ್ಡೆ ಕೆಲಸನೇ ಮನ್ಪೆ ಬುರ್ಚಮೆ ಕೆಲಸನ ಆಯ್ ಬುಡ್ಪೆ ದೂರಾಪೆ ಅವೇ ಮನೇರ್ ಭಕ್ತಿ ಬರ್ಪಿರ್ತುಲೆ ಅಕ್ಲಿ ಇತ್ತ ಪಾಪ ಕಾರ್ಯ ಇತ್ತಲ್ನ ಅಕ್ಲಿ ಬೇಗ ಆ ಪಾಪ ಕಾರ್ಯನ್ ಬಿಡ್ಪೆರಿಗೆ ಭಗವಂತ ಪನ್ಪೇರು ಕ್ಷಿಪ್ರಂ ಭವತಿ ಧರ್ಮಾತ್ಮ ಅಕ್ಲು ಬೇಗ ಧರ್ಮಾತ್ಮರಾಪೆರಿಗೆ ಶಾಶ್ವತ ಶಾಂತಿ ನಿಗಚ್ಚದ ಅಗ್ಲಿಗೆ ಶಾಶ್ವತವಾಯಿನ ಶಾಂತಿ ತಿಕ್ಕುಣಿಗೆ ಕೌಂತೇಹ ಪ್ರತಿಜಾನಿ ನಮೇ ಭಕ್ತ ಪ್ರಣಶ್ಯತಿ ಭಗವಂತ ಗೀತಾದ ಪಂಪರು ಅರ್ಜುನ ಏನ ಭಕ್ತರಿಗೆ ಯಾಪಲ ನಾಶ ಇಜ್ಜಿನ್ ಅವೇ ಭಗವದ್ಗೀತలో ಉಂಡು ಗರುಡ ಪುರಾಣದಲ್ಲಿ ಉಂಡು ವಿಪ್ರೇಂದ್ರ ಪ್ರತಿಜಾನೇಹಿ ನಮೇ ಭಕ್ತ ಪ್ರಣಶ್ಯತಿ ಗರುಡ ಪುರಾಣ ಭಗವಂತ ಗರುಡ ಪಂಪರು ಏನ ಭಕ್ತರಿಗೆ ಯಾಪಲ್ ನಾಶ ಇಜ್ಜಿನ್ ಅಂಜನ್ ಭಗವದ್ಗೀತಾ ಕೃಷ್ಣ ಪಂಪರ್ ಕೌಂತೆಯ ಪ್ರತಿಜಾನೇಹಿ ನಮೇ ಭಕ್ತ ಪ್ರಣಶ್ಯತಿ ಬಾರಿ ಸ್ಪಷ್ಟ ನಮ್ಮ ಶಾಸ್ತ್ರ ಅವೇ ಅಂಚೆ ತುಲೆ ಪ್ರಭುಪಾದ ಒಂದೊಂದು ಪದಲ್ನ ಏತು ಪೂರ್ಲ ಎಕ್ಸ್ಪ್ಲೈನ್ ಮನ್ಪೇರು ಮುಲ್ಪ ಅದೇ ಅರ ಭಾವಾರ್ಥ ತುಲೆ ಏತು ಸಿಸ್ಟಮ್ಯಾಟಿಕ್ ಉಂಡು ಒಂದೊಂದು ಪದಲ್ನ ದೆತ್ತದು ಪೊರ್ಲುಡ ಎಕ್ಸ್ಪ್ಲೈನ್ ಮನ್ಪೇರು ತುಲೆ ಅಂಚದು ಆ ಸ್ಥಾನನ ತಲುಪುನೇರ್ದು ಬೊಕ್ಕ ಆ ಯಾಪಗಳ ಭೌತಿಕ ಜಗತ್ತಿಗೆ ಪಿರ ತಿರುಗದು ಬರ್ಪುಜೆಗೆ ಇಡೆ ಬರೋಡು ಯದ್ಗತ್ವಾ ನಾನಿವರ್ತಂತೆ ತದ್ಧಾಮ ಪರಮಮ್ಮ ನಮ್ಮ ವರ ಪೋದು ಸೇರ್ನ ವಾ ಜಾಗೆ ಪೋದು ಸೇರ್ನ ಪಿರ ತಿರುಗದು ಬರೇರ್ ಇಜ್ಜ ಅವೇ ಎನ್ನ ಲೋಕ ಅಂತ ಅದೇ ಮಾತಾರಿಗಳು ಇಚ್ಛದೆ ನಮ್ಮ ಅಂಚಿನ ಜಾಗೆ ಪೋಡು ಅಲ್ಪ ಯಾಪತ್ತು ಉಂಡಲ್ಲ ಖುಷಿಯೇ ಖುಷಿ ದುಃಖದ ವಿಷಯನೇ ಇಜ್ಜಿ ಅದೇ ಅವು ಅಂಚಿನ ಜಾಗೆ ಪಣ್ಣ ಅವು ದೇವರನದಾಗಿ ಅವೇ ಅವು ದೇವರನ ಲೋಕ ಮಾತ್ರ ಬೇತೆ ಉಲ್ಪಲ ಅಂಚೆ ಇಜ್ಜಿ ಬಾಕಿ ಪೂರ ಭಗವಂತ ಗೀತದ ಪಂಪೇರು 8ನೇ ಅಧ್ಯಾಯದ 14ನೇ ಶ್ಲೋಕ ತುಂಡ ಆ ಬ್ರಹ್ಮ ಭುವನಾಲೋಕ ಪುನರಾವರ್ತಿನೋ ಅರ್ಜುನ ಮಾಮುಪೇತ್ಯತು ಕೌಂತೆಯ ಪುನರ್ಜನ್ಮನ ವಿದ್ಯತೆ ಬ್ರಹ್ಮಲೋಕದ ಮತ್ತನ ತೀರ್ಥ ಪಾತಾಳ ಮುಟ್ಟಲ ಜನನ ಮರಣ ಚಕ್ರಣಿ ಅವೇ ಅಣ ಎನ್ನ ಲೋಕ ನೇರ್ ಬತ್ತು ಸೇರುವೆರ ಅಕ್ಲಿಗೆ ಪಿರ ಜನ್ಮ ಇಜ್ಜಿ ಮಾಮ್ ಉಪೇತ್ಯತು ಪುನರ್ಜನ್ಮ ಅದೇ ದುಃಖಾಲಯಂ ಅಶಾಶ್ವತಂ ಏನನ್ ಸೇರ್ನೆರ್ದು ಬೊಕ್ಕ ಅಕ್ಲಿ ಪಿರ ಜನ್ಮ ಇಜ್ಜಿ ಯಾಪಂಡ್ ಈ ಜಗತ್ತು ದುಃಖಾಲಯ ಅವೇ ನೆಕ್ಸ್ಟ್ ತುಲೆ ಮೂಜಿನ ಪ್ಯಾರಾಗ್ರಾಫ್ ಪನ್ಪೇರು ಲಿಂಗಾದ್ ವಿನಿರ್ಗಮಿ
ಪಂಡ ಮುಲ್ಪ ಪಂಡದ ಮುಲ್ಪ ಉಪಯೋಗಿಸಲಾದುಪ್ಪುನ ಪದ ಸೂಕ್ಷ್ಮ ಬೊಕ್ಕ ಸ್ಥೂಲ ಪನ್ಪುನ ರಡ್ಡು ಬಗೆತ ದೇಹಲೆದ ಇದು ಮುಕ್ತಾಯಿನರ್ದು ಬೊಕ್ಕ ಪನ್ಪುನ ಅರ್ಥನ ಕೊರ್ಪುಂಡು ಪಂಡ ಲಿಂಗ ವಿನಿರ್ಗಮೆ ಪಂಡ ನಮಕ್ ರಡ್ಡು ಟೈಪದ ಬಾಡಿ ಉಂಡವೆ ಸೂಕ್ಷ್ಮ ಬೊಕ್ಕ ಸ್ಥೂಲ ಅಂತ ಸ್ಥೂಲ ಶರೀರ ಪಂಡ ನಮ್ಮ ಇತ್ತೆ ಕೈಟ್ ಪತ್ತುನ ಶರೀರ ಅದೇ ನಾವು ಮಣ್ಣು ನೀರು ಸೂ ಗಾಳಿ ಆಕಾಶ ಆಯ್ತು ಉಲೈ ಒಂಜಿ ಶರೀರ ಉಂಡ ಐಕ್ ಸೂಕ್ಷ್ಮ ಶರೀರ ಅಂತ ಪನ್ಪೇರು ಇಂಗ್ಲಿಷ್ ಪನ್ನ ಸಟಲ್ ಬಾಡಿ ಅವು ಆಯ್ನ ಮೈಂಡ್ ಇಂಟೆಲಿಜೆನ್ಸ್ ಫಾಲ್ಸಿಗೋ ಮನಸ್ಸು ಬುದ್ಧಿ ಅಹಂಕಾರದ ಆಯ್ನ ಅವೇ ಇತ ನಮ್ಮ ಒಂಜಿ ವ್ಯಕ್ತಿ ನೇರಾಲ ಕೆರ್ನ ఆయన స్థూల శరీరాన్ని మాత్రం నాశ అయిన సూక్ష్మ శరీర నాశాపుಜಿ ಸೂಕ್ಷ್ಮ ಶರೀರಡ ತಿರುಗುವೆ ಪ್ರೇತಾಪ ಪಂಚಮತಾಪಿರತೆ ಅವು ಸೂಕ್ಷ್ಮ ಶರೀರ ಒಪ್ಪುನಕ್ಲ ಅವೇ ಅಂಚದು ಮುಲ್ಪ ಪನ್ಪುನ ಸೂಕ್ಷ್ಮ ಬೊಕ್ಕ ಸ್ಥೂಲ ಪನ್ಪುನ ರಡ್ಡು ಬಗೆತ್ತ ದೇಹಲೆದು ಮುಕ್ತ ಆಯ್ನೆದು ಬೊಕ್ಕ ಪನ್ಪುನ ಅರ್ಥಂದು ಕೊರ್ಪುಂಡು ಮನಸ್ಸು ಬುದ್ಧಿ ಅಹಂಕಾರ ಬೊಕ್ಕ ಕಲುಷಿತ ಪ್ರಜ್ಞೆ ಸೂಕ್ಷ್ಮ ಶರೀರದ ತಯಾರಾದುಂಡು ಅಂಚದು ಬೊಕ್ಕ ಸ್ಥೂಲ ಶರೀರ ಪೂರ ಎಕ್ಸ್ಪ್ಲೇನ್ ಮನ್ಪೇರು ತುಲೆ ಮಣ್ಣು ನೀರು ಸೂ ಗಾಳಿ ಆಕಾಶ ಪಂಚಭೂತ ಸ್ಥೂಲ ದೇಹ ರಚಿತ ಆದುಂಡು ಸ್ಥೂಲ ಇತ ಶರೀರ ಪತ್ವತೆ ಅಂಚದ ಆಧ್ಯಾತ್ಮಿಕ ಜಗತ್ತಿಗ ವರ್ಗ ಆಯ್ನಾಯೆ ಭೌತಿಕ ಜಗತ್ತಿದ ಸೂಕ್ಷ್ಮ ಬೊಕ್ಕ ಸ್ಥೂಲ ಶರೀರನ ಬಿಡುಪೆ ರಡ್ಡು ಶರೀರದ ಬಿಡುಗಡೆ ಪತ್ತುಲೆ ನಮಕ್ ಏತ್ತನೇಟ ಸೂಕ್ಷ್ಮ ಶರೀರ ಉಂಡತೆ ಅತ್ತನೇಟ ನಮ್ಮ ಜನ್ಮಗೆ ಪುಡಿಗೆ ನಮ್ಮ ರಡ್ಲ ಸ್ಥೂಲ ಸೂಕ್ಷ್ಮ ರಡ್ಲ ನಾಶಾಪುನು ನಮ್ಮ ಮುಕ್ತಿ ಬಡಪ ದೇವರನ ಧಾಮ ಪೋಪ ಅವೇ ಅಂಚದು ಆಯೇ ಪರಮ ವ್ಯೋಮನ ಶುದ್ಧ ಆಧ್ಯಾತ್ಮಿಕ ದೇಹಡ ಪ್ರವೇಶಿಸವೆ ಪರಮ ವ್ಯೋಮ ಪಣ ಶುದ್ಧ ಆಧ್ಯಾತ್ಮಿಕ ದೇಹಡ ಪ್ರವೇಶಿಸವೆ ಬೊಕ್ಕ ಆಧ್ಯಾತ್ಮಿಕ ಲೋಕ ಒಂಜೇಟು ವಾಸಮನ್ಪೆ ನಿರಾಕಾರವಾದಿನಕ್ಲು ಕೂಡ ಸೂಕ್ಷ್ಮ ಬೊಕ್ಕ ಸ್ಥೂಲ ದೇಹಲನ್ ತ್ಯಜಿಸೈನಲ್ ಬೊಕ್ಕ ಪರಮ ವ್ಯೂಹನ ತಲುಪುಂಡಲ ಅಕ್ಲೇನ ಅಧ್ಯಾತ್ಮ ಲೋಕಡ್ ದಿಯರಾಪುಜಿ ಅಕ್ಲ ಅಪೇಕ್ಷಿಸೈನಂಚಿನೆ ಭಗವಂತನ ದಿವ್ಯ ಶರೀರಡ್ ವ್ಯಕ್ತ ಅಪನ ಆಧ್ಯಾತ್ಮಿಕ ಪ್ರಬೇಟ್ ಅಕ್ಲ ಲೀನಾಯರೆ ಅವಕಾಶನ್ ಕೊರ್ಪೇರ್ ಪಂಡ ದೇವರನ ಇಚ್ಛೆ ಅದೇ ಇತೆ ಭಗವದ್ಗೀತೆ ಪನ್ಪೇರು ಅಂಚದ ಒಂಜಿ ಶ್ಲೋಕಡ್ ಬಾರಿ ಪೊರ್ಲು ಪನ್ಪೇರು ಇಂಚಿನ ಪಂಡ ಬ್ರಹ್ಮಣೋ ಹಿ ಪ್ರತಿಷ್ಠಾಹಂ ಅದೇ ಇತೆ ಭಗವಂತನೇ ಪನ್ಪೇರು ಪಂಡ ನಿಜವಾದ ಭಕ್ತಿಡ್ ಬರ್ಪೇರು ಪಂಡ ಭಕ್ತಿಡ್ ಬರ್ಪೇರು ಇತ ನಿರಾಕಾರವಾದಿನಕ್ಲ ಬರ್ಪೇರು ಅಕ್ಲ ಬ್ರಹ್ಮಣ್ಣ ಪ್ರಾಪ್ತಿ ಮನ್ಪೇರು ಅಂತ ಪನ್ಪೇರು ಬ್ರಹ್ಮಣ್ಣ ಪ್ರಾಪ್ತಿ ಮನ್ಪೇರು ಅವು ಇಂಚ ಪ್ರಾಪ್ತಿ ಮನ್ಪೇರು ತುಲ ಇನ್ನು ಮುಲ್ಪ ವಿವರಣೆ ಕೊರ್ಪೇರು ಪಂಡ ದೇವರು ಒರ್ನ ವ್ಯಕ್ತಿ ಭಕ್ತಿವಂತ ನಾನು ಇಚ್ಛೆನ ಪೂರ್ತಿ ಮನ್ಪೇರು ಏರಿಗೆ ಬ್ರಹ್ಮ ಅಕ್ಲು ಬ್ರಹ್ಮನಿಗೆ ಪೋಪೇರು ಇದ್ರೆ ಭಗವಂತನ ಧಾಮಗ್ ಪೋಡು ಅಕ್ಲು ಭಗವಂತನ ಧಾಮಗ್ ಪೋಪೇರು ಪಣ ತಿಳುವಲಿಕೆ ಅಕ್ಲೆ ಕನ್ಫ್ಯೂಷನ್ ಉಪ್ಪು ಅಂಚದ ಅಣ್ಣ ಭಕ್ತಿ ಆಯ್ನೆ ಪೂರಾ ದೊಂದು ಅಡ್ದಲ ಬಿಡುಗಡೆ ಆಪೆ ಅಂಚದ ಮುಲ್ಪ ಐನೆ ಪನ್ಪರ್ ಪ್ರಭುಪಾದ ತುಲೆ ಅಕ್ಲ ಅಪೇಕ್ಷಿಸೈನ್ ಅಂಚೆನೆ ನಮ್ಗೆ ಇಚ್ಛೆ ಮಂತನಂಜೈತೆ ನಾವು ದೇವರನ ಆಡೆ ಪೋಡು ಅದೇ ದೇವರನ ಧಾಮ ಪೋಡು ವಾಸ ಮನ್ಪೋಡು ಭಕ್ತಿ ಮಂತನ ದೇವರನ ಧಾಮ ಪೋಪ ಅಂಚೆ ನೇರ ಭಕ್ತಿ ಮಂತರು ಹಿಂಗ ಬ್ರಹ್ಮ ಜ್ಯೋತಿಡು ಲೀನ ಆవుಡು ದೇವರನ ನಿರಾಕಾರ ಪ್ರಬೇಡು ದೇವರ ಆಯ್ಗ ಅಂಚ ಮಂತು ಬಿಡ್ಪೇರು ಅಂಚದ ಐನ್ ಮುಲ್ಪ ಪ್ರಭುಪಾದ ಸ್ಪಷ್ಟವಾದ ಪನ್ಪೇರು ಅವಕಾಶ ಆಯ್ ಕೊರೆರ ಆಪುಂಡು ಸ್ವಸ್ಥಾನಂ ಸ್ವಸಂಸ್ಥಾನಂ ಪಂಡ ಪದ ಮಹತ್ವಪೂರ್ಣವಾದುಂಡು ಜೀವಿ ಸಿದ್ಧ ಮಂತೋನ್ನಂಚೆನೆ ತನ್ನ ಸ್ಥಾನನ್ ಪಡೆವೆ ನಿರಾಕಾರ ಬ್ರಹ್ಮನ್ ಪ್ರಭೆನ ನಿರಾಕಾರವಾದಿನಕ್ಲೆ ಕೊರೆರಾಪುನು ಅಂಚದ ವೈಕುಂಠ ಲೋಕಲೆಡು ದೇವೋತ್ತಮ ಪರಮ ಪುರುಷನೊಟ್ಟಿಗೆ ಆರ್ನ ದಿವ್ಯ ರೂಪವಾಯ್ನ ನಾರಾಯಣನಂಚೆನೆ ಸಹವಾಸ ಬಯಸುನಕ್ಲು ಅಡೆಪೋಪೆರು ಕೃಷ್ಣ ಲೋಕಡ್ ಕೃಷ್ಣನೊಟ್ಟಿಗೆ ವಾಸಿಸರ ಅಪೇಕ್ಷೆ ಮನ್ಪುನಕ್ಲು ಆ ಧಾಮಗ್ ಪೋಪೆರು ಅಲ್ಪಡ್ದು ಅಕ್ಲು ಯಾಪ್ಪಗ್ಲ ಪಿರ ತಿರುಗದು ಬರ್ಪುಜರು ಅವೇ ಇರ್ ಭಕ್ತಿಮಂತ ದೇವರ ನಾಡೆ ಪೋಡು ಪಣ್ಣದುಲ್ಲೇರು ಅಕಲ್ ದೂರ ಪೋಪೇರು ಭಗವಂತನ ಧಾಮಕ್ ಪೋಪೇರು ಅವೇ ಅಂಚದ ಅಕ್ಲು ಭಗವಂತನ ಧಾಮಕ್ ಪೋಮಕ್ಲು ಪಿರ ತಿರುಗದು ಬರ್ಪುಜರು ಯದ್ಗತ್ವಾ ನಾನಿವರ್ತಂತೆ ತದ್ಧಾಮ ಪರಮಮ್ಮಮ ಭಗವಂತ ಗೀತರ ಸ್ಪಷ್ಟವಾದ ಪನ್ಪೇರು ಭಗವಂತನ ಧಾಮಕ್ ಪೋಯಿನಕ್ಲು ಪಿರ ತಿರುಗದು ಬರ್ಪುಜರು ನೂಂಜಿ ಶ್ಲೋಕ ನಮ್ಮ ರಿಸೈಟ್ ಮನ್ಪುಗವೆ ಶ್ಲೋಕ ಮುಪ್ಪ ಯದಾನಯೋ ಸುಚೇತೋ
मया सुसिद्धस्य विसज्जतेङ्ग अनन्यहेतुष्वथ गति स्यात् ಅತ್ಯಂತಿಕಿ ಯತ್ರ ನ ಮೃತ್ಯುಹಾಸ. ಅವೇ ನಾನು 2 ಸಾರಿ ಈ ಶ್ಲೋಕ ಪನ್ಪೆ ಬೊಕ ನಮ್ಮ ಮಾತೆಲ್ಲ ಈ ಶ್ಲೋಕನ್ ರಿಪೀಟ್ ಮನ್ಪುಗವೆ ಒಂಜಿ ಶ್ಲೋಕ ಪಂಡಲ ಅತೆ ನಮ್ಮ ಕಾತ್ತು ನಮ್ಮ ಶುದ್ಧ ಆಪಗೆ ನಮ್ಮ ಪೂರಾ ಪಾಪ ನಾಶ ಆಪನ್ಗೆ ಏಕೇಕ ಅಕ್ಷರಂ ಪುಂಸ ಮಹಾಪಾತಕ ನಾಶನಂ. ಅವೇ ಈ ದೇವರನ ವಾಣಿ ಉಂಡತೆ ಶ್ಲೋಕ ಉಂಡತೆ ಏರು ಪಠನೆ ಮನ್ಪೇರು ಭಾಗವತಡೆ ಪನ್ಪೇರು ಶೃಣ್ವನ್ ಪಠನ್ ವಿಚಾರಣ ಪರೋ ಭಕ್ತ್ಯಾ ವಿಮುಚ್ಯತೆ ನರಹ ಅಂದ್ ಏರು ಪನ್ಪೇರು ಕೇನ್ವೇರು ಪನ್ಪೇರು ಚರ್ಚೆ ಮನ್ಪೇರು ಅಕ್ಲು ಪಣ ಸಂಸಾರ ಬಂಧ ನಡೆದು ಬಿಡುಗಡೆ ಆದು ಭಗವಂತನ ಧಾಮ ಪೋಪೇರು ಕಂಪ್ಲೀಟ್ ಲಿಬರೇಟ್ ಆಪೇರು ಅಂತ ಪನ್ಪೇರವೆ ಇತ್ತೆ ನಾನು 2 ಸರಿ ಶ್ಲೋಕ ಪನ್ಪೆ ಒಕ್ಕ ನಮ್ಮ ರಿಪೀಟ್ ಮನ್ಪುಗ ಯದಾನ ಯೋಗ ಉಪಚಿತಾಸು ಚೇತಮಾ ಯದಾನಯೋಚಿತಾಸು ಚೇತೋ ಮಯಾ ಸುಸಿದ್ಧಸ್ಯ ವಿಸಜ್ಜತೇಂಗ ಅನನ್ಯ ಹೇತುಷ್ವತ ಮೇ ಗತಿ ಸ್ಯಾದ್ ಅತ್ಯಂತಿಕಿ ಯತ್ರ ನ ಮೃತ್ಯುಹಾಸ. ನಾನು ಅವರ ಪನ್ಪೆ ಬೊಕ ನಮ್ಮ ಮಾತೆಲ್ಲ ರಿಪೀಟ್ ಮನ್ಪುಗ ಧ್ಯಾನ್ ಕೊರ್ದು ಕೇಳೆ ಯದಾಚಿತಾಸು ಚೇತೋ ಮಯಾ ಸುಸಿದ್ಧಸ್ಯ ವಿಸಜ್ಜತೇಂಗ ಅನನ್ಯ ಹೇತುಷ್ವತ ಮೇ ಗತಿ ಸ್ಯಾತ್ ಅತ್ಯಂತಿಕಿ ಯತ್ರ ನ ಮೃತ್ಯುಹಾಸ. ತೆರೆ ನಾನು ಅನ್ಮಿಟ್ ಮಾಡ್ಪೆ ತೆಲ್ಲ ಶ್ಲೋಕ ಪನ್ಲೆ. ಹರೇ ಕೃಷ್ಣ. ಯದಾನಯೋಚಿತಾಸು ಚೇತೋ ಮಯಾ ಸುಸಿದ್ಧಸ್ಯ ವಿಸಜ್ಜತೇಂಗ ಅನನ್ಯ ಹೇತುಷ್ವತ ಸ್ಯಾತ್ ಅತ್ಯಂತಿಕೆ ಯತ್ರ ನ ಮೃತ್ಯುಹಾಸ. ಯದಾ ಯಪ ನ ಇಜ್ಜಿ ಯೋಗ ಉಪಚಿತಾಸು ಯೋಗರ್ದ ಬೊಲೆನ ಸಿದ್ಧಿಲೇನು ಚೇತ ಗಮನ ಮಯಾಸು ಮಾಯದ ಅಭಿವ್ಯಕ್ತಿಲೇಡು ಸಿದ್ಧಸ್ಯ ಸಂಪೂರ್ಣ ಯೋಗಿನ ವಿಸಜ್ಜತೆ ಆಕರ್ಷಿಸಲ್ಪಡುನವು ಅಂಗ ಎನ್ನ ಪ್ರೀತಿದ ಅಮ್ಮ. ಕಪಿಲ ಭಗವಂತ ಅಮ್ಮ ಪನ್ಪನ ಅಂಗ ಎನ್ನ ಪ್ರೀತಿದ ಅಮ್ಮ ತಾಯಿಯೇ ಅನನ್ಯ ಹೇತುಷು ಬಾಕಿದ ಒವೇ ಕಾರಣ ಇಜ್ಜನ್ನ ಅಥ ಐಡ್ದು ಬೊಕ್ಕ ಮೇ ಇಂಕ್ ಗತಿ ಆಯ್ತಾ ಮುಂದುವರಿಕೆ ಸ್ಯಾತ್ ಆಪುಂಡು ಅತ್ಯಂತಿಕಿ ಅಪರಿಮಿತವಾದ ಯತ್ರ ಉಲ್ಪ ನ ಇಲ್ಲ ಮೃತ್ಯುಹಾಸ ಸಾವುದ ಶಕ್ತಿ. ಅವೇ ಅಂಚನ್ ಮುಲ್ಪ 11 ಕಪಿಲ ಭಗವಂತ ಅಮ್ಮಗು ಪರಿಪೂರ್ಣ ಯೋಗಿಯ ಗಮನ ಬಹಿರಂಗ ಶಕ್ತಿದ ಅಭಿವ್ಯಕ್ತಿ ಆಯ್ನ ಯೋಗ ಸಿದ್ಧಿದ ಉಪ ಉತ್ಪನ್ನದ ಕಡೆಗೆ ಯಾಪಲ ಆಕರ್ಷಿತ ಆವಂದಿಪ್ಪುನಗ ಎನ್ನತ್ತ ಎನಿಸಲಾವಂದನಾಥ ಪ್ರಗತಿ ಸಾಧಿಸವೇ ಅಂಚನೆ ಮೃತ್ಯು ಆಯನ ನಿಯಂತ್ರಿಸೊಂದು ತುಲೆ. ಇರು ಭಕ್ತಿ ಮನ್ಪುರುಂಡತೆ ಭಕ್ತಿ ಮನ್ಪುನಕ್ಲೇನ ಕೈತಡೆ ಮೃತ್ಯು ಬರ್ಪುಜಿಗೆ ಪಂಡ ಅಂಚಿನಕ್ಲೆ ಇಂಚ ಇಚ್ಛಾ ಮರಣಿ ಆಪೇರಿಂದ ಶಾಸ್ತ್ರ ಪನ್ಪುನು ತುಲೆ ಅಕ್ಲೆ ಆಪ ಇಷ್ಟ ಬಂದಾಗ ಅಕ್ಲೆ ದೇಹ ತ್ಯಾಗಮಂತು ಪೋಪೆರಿಗೆ ಪಂಡ ಏರೆ ಪನ್ಪುನ ಪಂಡ ಇರ್ ಪುರಾ ದುರ್ಗುಣ ಹಿಡಿದು ಬಿಡುಗಡೆ ಆತೇರು. ಕಾಮ ಕ್ರೋಧ ಲೋಭ ಮೋಹ ಮದ ಮತ್ಸರ
ಇಂಚಿನ ನಮ್ಮ ದುರ್ಗುಣರ್ ನಮ್ಮ ಬಿಡುಗಡೆ ಆಂಡ ಮೃತ್ಯು ದೇವತೆ ನಮ್ಮ ಕೈತಡೆ ಬರ್ಪುಜಾರು ಅವೇ ಪಂಡ ಇದೇನು ಬ್ರಹ್ಮಾಜಿ ಮಹಾಭಾರತ ಚರ್ಚೆ ಬರ್ಪುಣ್ಣೆತ್ತ ದ್ರೋಣ ಪರ್ವ ಅಂತ ಉಂಟು ಅವೇ 7ನೇ ಪರ್ವ ಆಜಿನ ಪರ್ವಡ್ ನಮಕ್ 10 ದಿನದ ಯುದ್ಧದ ಚರ್ಚೆ ಬರ್ಪುಂಡು ದ್ರೋಣ ಪರ್ವಡ್ 5 ದಿನದ ಯುದ್ಧದ ಚರ್ಚೆ ಬರ್ಪುಂಡು ಬೊಕ್ಕ ಕರ್ಣ ಪರ್ವಡ್ 2 ದಿನ ಯುದ್ಧದ ಚರ್ಚೆ ಬರ್ಪುಂಡು ಶಾಲ್ಯ ಪರ್ವಡ್ 1 ದಿನದ ಯುದ್ಧದ ಚರ್ಚೆ ಬರ್ಪುಂಡು ಈ 15 ದಿನದ ಯುದ್ಧದ ಲಾಸ್ಟ್ ಚರ್ಚೆಡ್ ಈ ವಿಷಯ ಬರ್ಪುಂಡು ಮೃತ್ಯು ಬೊಕ್ಕ ಯುಧಿಷ್ಠಿರ ಅವೇ ಪ್ರಶ್ನೆ ಕೇಂದ್ರ ಈ ಮೃತ್ಯು ಪನ್ಪುನ ದಾಯ ಬರ್ಪುಂಡು ಮೃತ್ಯು ಪನ್ಪುನ ಯಾಪ ಸೃಷ್ಟಿಯಾಣ ದಾಯ ಸೃಷ್ಟಿಯಾಣ ದುಃಖ ಕೊರ್ರೆಗೋಸ್ಕರ ಮಾತಿರೆಗ್ಲ ಅದೇ ಐಕ್ ವೇದವ್ಯಾಸರು ಕತೆ ಪನ್ಪೇರು ಭಾರಿ ಪೊಲ್ಲುದ ಸ್ಟೋರಿ ಪನ್ಪೇರು ಎಲ್ಲ ಸ್ಟೋರಿ ಉಂಟು ಭಾರಿ ಲಾಯಕ್ ಉಂಟುಲೆ ಮೃತ್ಯುದ ವಿಷಯ ಎಲ್ಲ ಐಟು ಉಂಟು ನಮ್ಮ ಶಾಸ್ತ್ರ ಇಜ್ಜನ್ನ ವಿಷಯ ಇಜ್ಜಿ ಅಂಜ ಮೃತ್ಯು ಉಂಡತೆ ಅಂಚಿನ ವ್ಯಕ್ತಿನ ಪಡ ಧಾರ್ಮಿಕರ್ನ ಕೈತಡಿ ಮೃತ್ಯು ಬರ್ಪುಜಿಗೆ ಅಕ್ಲು ಪೂರ ಇಚ್ಛಾ ಮರಣಿ ಮೃತ್ಯು ದೇವತೆ ಕೆಲಸ ಉಪ್ಪುನೆ ಅಧಾರ್ಮಿಕರ್ನ ಪಣ ಅಕ್ಲೆ ಗುಂಡಿ ತೋಡೋನ್ ಬೇರೆ ಅಧಾರ್ಮಿಕರು ಉಂಡತೆ ಕಾಮಕ್ರೋಧನೆ ಕಾಮಕ್ರೋಧಗೇರ್ ಜಾಸ್ತಿ ವಸ ಆಪೆರ್ತುಲೆ ಅಕ್ಲ ಆಯುಷ್ಯ ಕಮ್ಮಿ ಆಪುಣ್ ಪನ್ಪೇರು ಏರ್ ಈ ದುರ್ಗುಣ ಉಂಡತೆ ಏಡ ಕಾಮ ಕ್ರೋಧ ಲೋಭ ಮೋಹ ಮದ ಮತ್ಸರ ಇಂಚಿನಕ್ಲು ಸಾವುಗು ಬೇಗ ಕೈತಲಪ್ಪೆ ಅಂಜ ನಮ್ಮ ಭಕ್ತರನ ಸಂಗಡ ಬತ್ತಂಡ ಎಡ್ಡೆಡ್ ಭಕ್ತಿ ಮಂತಂಡ ಕ್ಲಾಸ್ ಕೇಂಡಂಡ ಮೃತ್ಯು ನಮ್ಮನ್ ಕಂಟ್ರೋಲೇ ಮನ್ಪೂಜಿ ತುಲೆ ದೇವರ ಪನೊಂದಿಲ್ಲೇರು ಮುಲ್ಪ ಪರಿಪೂರ್ಣ ಯೋಗಿನ ಗಮನ ಬಹಿರಂಗ ಶಕ್ತಿದ ಅಭಿವ್ಯಕ್ತಿಯಾಯನ ಯೋಗ ಸಿದ್ಧಿದ ಉಪ ಉತ್ಪನ್ನದ ಕಡೆಗೆ ಅಪ್ಪಲ ಆಕರ್ಷಿತ ಅವನ್ನ ಉಪ್ಪುನಗೆ ಎನ್ನತ್ತನೆ ಎನಿಸಲ ಅವನ್ನ ಆತ ಪ್ರಗತಿನಾಯ ಸಾಧಿಸ ಪಂಡ ఆయన ಆಕರ್ಷಣೆ ಎಂಡನೆ ಉಪ್ಪುನ ಅಂಚದ ಮೃತ್ಯು ఆయన ಕಂಟ್ರೋಲ್ ಮನ್ಪೂಜಿ ಅದೇ ಮೃತ್ಯು ಭಕ್ತರನ್ನು ಕಂಟ್ರೋಲ್ ಮನ್ಪೂಜಿ ಭಕ್ತರ ಇಚ್ಛಾಮರಣಿ ಅಕ್ಲಿಗೆ ಯಾಪ ಪೋಡುಂದ ಆಪಣ ಅಪ್ಪ ಪೋಪೇರ ಅಕ್ಲಿ ಬಾಡಿ ಬಿಡ್ತು ಮೃತ್ಯು ಅಕ್ಲೇನು ಪ್ರಾಬ್ಲಮೇ ಕನಪೂಜಿ ತುಲೆ ಭಕ್ತರೇ ಮೃತ್ಯು ಇಜ್ಜಿ ಅದೇ ಮೃತ್ಯು ಬಾಕಿ ಅಕ್ಲೇಗ ಅವೇ ಪಣ ಅಕ್ಲೆ ಗೊಂದಲನೇ ಇಜ್ಜಿ ಮೃತ್ಯುಡು ಚೂರ್ಲ ಪೋಡಿಗೆ ಇಜ್ಜಿ ಅಕ್ಲೇಗ ಸೈಪುನ ವಿಷಯ ಪೋಡುನ್ನೇ ಇಜ್ಜರು ಭಕ್ತರು ಶಾಸ್ತ್ರ ಎತ್ ಪೊರ್ಲು ಪನ್ಪುಂಡು ಗರುಡ ಪುರಾಣ ಪನ್ಪುಂಡು ಉಪನಿಷತ್ತು ಕೆಲವು ಪನ್ಪುಂಡು ಉಪನಿಷತ್ತುಡು ಉಂಡು ಪುರಾಣಡು ಉಂಡು ಭಾರಿ ಪುರ್ಲುದ ವರ್ಣನೆ ಉಂಡು ಮೃತ್ಯು ಅಕ್ಲೇನ್ ಕಂಟ್ರೋಲೇ ಮನ್ಪುಜಿಗೆ ಅವೇ ನಮ್ಮ ಇಚ್ಛಾ ಮರಣಿ ಆದುಪ್ಪ ನಮ್ಮ ದುರ್ಗುಣನ ಮತ ಬುಂಡ ಮೃತ್ಯುದ ವಿಷಯ ಪೋಡಿಗೆನೆ ಅಪ್ಪುಜಿ ಅಕ್ಲು ಪೋಡ್ಯನ್ನೇ ಇಜ್ಜರು ಸೈಪುನ ವಿಷಯ ಬಾಕಿದ ಅಕ್ಲೆ ಮಾತ್ರ ದೇವನ ಭಕ್ತರತ್ತು ಅಕ್ಲಿಗೆ ಭಯಂಕರ ಮೃತ್ಯು ಬಣ್ಣ ಭಯಂಕರ ಅಕ್ಲಿಗೆ ಅದೇ ಪೋಡನೆ ಅದೇ ಭಕ್ತರು ಒಳ್ಳೆ ಕಾರಣ ಮೃತ್ಯು ಪೋಡಿಜರಿ ಅದು ರೆಡಿ ಅದೇ ಒಂದು ಸ್ಟೂಡೆಂಟ್ ಏನಿಲ್ಲ ಎಕ್ಸಾಮ್ ಪೂರ ಕಲ್ತದಿತ್ತೇರು ಎಕ್ಸಾಮ್ ಪನ್ನಾಗಲೇ ತೋಡಿ ಪೋಡಿ ಹಾಕೊಂಡದೆ ರೆಡಿ ಆನ್ಸರ್ ಅದೇ ಅಣ್ಣ ಕಲ್ತಿನೇ ಜರಿ ದಾದ ಬರಪುನ ಅದೇ ಅಕ್ಲಿಗೆ ಮಾತ್ರ ಪೋಡಿಗೆ ಭಕ್ತರು ಯಾಪೆಲ್ಲ ರೆಡಿ ಅದುಪ್ಪೇರು ಅದೇ ಮೃತ್ಯು ಅಕ್ಲೇನೆ ಕಂಟ್ರೋಲೇ ಮನ್ಪೂಜಿ ಅವೇ ಸ್ಪಷ್ಟ ಭಾಗವತಂ ಸ್ಪಷ್ಟ ಅಂತಾರೆ ಅಂಚದ ಮುಂದೆ ನಮ್ಮ ಭಾವಾರ್ಥದಾದ ಪನೊಂದಲ್ಲಿರ್ತಲೆ ಪ್ರಭುಪಾದ ಅವೇ ಈ ಒಂದು ಭಾವಾರ್ಥ ನಮ್ಮ ತೂಕವೇ ದಾದ ಪನೊಂದಲ್ಲಿರ್ ಮುಲ್ಪ ಪ್ರಭುಪಾದ ಬಾರಿ ಪೊರ್ಲು ಪನ್ಪೇರು ಯೋಗಿನಕ್ಲೆ ಯೋಗ ಶಕ್ತಿದ ಉಪೋತ್ಪನ್ನ ದತ್ತ ಸಾಮಾನ್ಯವಾದ ಆಕರ್ಷಿತರಾಪೇರು ದಾಯಪಣ್ಣಾಕ್ಲು ಅನುರ್ದು ಅನು ಇಜಿನ ಮಹತ್ತರದ ಮಹತ್ ಆಪೇರು ಪಂಡ ಅಕ್ಲಿಗೆ ಅಷ್ಟ ಸಿದ್ಧಿ ಉಪ್ಪುನದೆ ಸಿದ್ಧಿ ಎಲ್ಲಿ ಆಪುನ ಮಲ್ಲ ಆಪುನ ಹಗುರ ಆಪುನ ಅಂಚಿನ ಕೆಲವು ಸಿದ್ಧಿ ಉಂಟು ಅಂಚದು ನಿಜವಾಯಿನ ಭಕ್ತರ ಐಟ್ ಆಕರ್ಷ ಆಪುಜರಿಗೆ ಅಂಚದ ಅಪೇಕ್ಷೆ ಸಿನ ಪೂರ ಅಕ್ಲಿಗೆ ಪಡೆಯರ ಆಪುಂಡು ಗ್ರಹಣ ಮಲ್ಲ ಪಣ ಒಂಜಿ ಮಲ್ಲ ಗ್ರಹಣೆ ಸೃಷ್ಟಿ ಮನ್ಪೇರು ಇಜಿನ ಅಕ್ಲು ಬಯಸ್ಸಿನ ಓವೇನ ಆಂಡಲ ಅಕ್ಲು ವಶ ಮನ್ಪುನ ಅಕ್ಲಿಗೆ ಶಕ್ತಿ ಉಪ್ಪುನಿಗೆ ಅಂಡ ಭಕ್ತಿ ಸೇವೆದ ಪರಿಣಾಮದ ಅಪರಿಪೂರ್ಣ ವಿಚಾರ ಇತ್ತನ ಯೋಗಿನಕ್ಲು ಈ ಶಕ್ತಿಲೇಡು ಆಕರ್ಷಿತರಾಪೇರು ಆಂಡ ಈ ಶಕ್ತಿಲು ಭೌತಿಕವಾಯಿನ ಈ ಯೋಗಾಭ್ಯಾಸ ಮಂತ್ರಗಳಿಗೆ ಈ ಶಕ್ತಿ ನಾನೊಂದು ಭೌತಿಕ ಅಂಡ್ ಅಧ್ಯಾತ್ಮದ ಪ್ರಗತಿಡು ವಾ ಸಂಬಂಧಲ ಐಕುಪ್ಪುಜಿ ಅಧ್ಯಾತ್ಮ ಡೇರ್ ಮಸ್ತ್ ದುಂಬ ಇದ್ದಾರೆ ಐಟಾಕ್ಲಿ ಬೂರುನ್ನೇ ಇದ್ದಾರೆ ಅಕ್ಲೆ ಆ ಶಕ್ತಿ ಇತ್ತನ ಭೌತಿಕ ಶಕ್ತಿ ಇರ್ದು ಈಜಿನ ಭೌತಿಕ ಶಕ್ತಿದ ಸೃಷ್ಟಿ ಆಪುನಂಚೆನೆ ಯೋಗ ಶಕ್ತಿ ಲ ಭೌತಿಕ ವಾಯನಾದುಂಡು ಈ ಯೋಗ ಶಕ್ತಿ ಪುರ ಭೌತಿಕ ಅಂಚದವರಿಗೆ ಪರಿಪೂರ್ಣ ಯೋಗಿನ ಮನಸ್ಸು ಯಾಪಲ ಭೌತಿಕ ಶಕ್ತಿ ಇರ್ದು ಆಕರ್ಷಿತ ಆಪುಜಿ ಆಂಡ ಪರಮ ಪ್ರಭುನ ಕೇವಲ ಶುದ್ಧ ಭಕ್ತಿ ಸೇವೆದತ್ತ ಆಕರ್ಷಿತ ಆಪುನು ಭಕ್ತಗ ಬ್ರಹ್ಮಣ್ಣ ಪ್ರಭೆಡ್ ಲೀನ ಆಪುನ ಪ್ರಭೆ ನರಕ ಸಾದೃಶವೆನಿಸೌನು
ಅಗಲ್ ಬ್ರಹ್ಮ ಜ್ಯೋತಿರ್ಲೀನಾರ ಪೋಪುಜರ್ ಇಂದ್ರಿಯ ನಿಗ್ರಹ ವಾಯ್ನ ಯೋಗ ಶಕ್ತಿದ ಪ್ರಭಾವದ ಪ್ರಾರಂಭದ ಪರಿಪೂರ್ಣತೆ ಇಜಿನ ಒವೇ ಬಾಕಿದ ಯೋಗ ಶಕ್ತಿ ಆಯ್ಗ ತಾನಾದೇ ಪ್ರಾಪ್ತ ಆಪುಂಡು ಅದೇ ಆಯ್ಗ ಬೇತ ಓ ಶಕ್ತಿಲ ಬೋಡ್ಚ ಆಯ್ಡ ಶಕ್ತಿ ಉಪ್ಪುಂಡು ಆಂಡ ಆಯ್ನು ಮನ್ಪುಜೆ ಅಂಚದು ಉನ್ನತ ಲೋಕಗಳಿಗೆ ಏರುನ ಕೇವಲ ಒಂಜಿ ಭ್ರಾಂತಿ ಪಂಡದ ಭಕ್ತಿ ಪರಿಗಣಿಸವೆ ಅದೇ ಬ್ರಹ್ಮಲೋಕ ಪೋಪುನ ಸ್ವರ್ಗ ಪೋಪುನ ಆಯ್ಗ ಐಟ್ ಇಂಟ್ರೆಸ್ಟ್ ಇಜ್ ಅದೇ ಭಕ್ತನ ಗಮನ ಭಗವಂತನ ಶಾಶ್ವತ ಪ್ರೇಮ ಸೇವೆಡ್ ಮಾತ್ರ ಕೇಂದ್ರೀಕೃತ ಆದುಪ್ಪುಂಡು ಅಂಚಾಯ್ ನೆಡ್ದವರ ಮೃತ್ಯುದ ನಿಯಂತ್ರಣ ಆಯನ ಮಿತ್ತಿಪ್ಪುಜಿ ಮೃತ್ಯುದ ನಿಯಂತ್ರಣ ಆಯನ ಮಿತ್ತಿಪ್ಪುಜ ಬಾರಿ ಸ್ಪಷ್ಟವಾದ ಪಂಪಾರ ಅಂಚಿನ ದಿವ್ಯ ಸ್ಥಿತಿದ ಪರಿಪೂರ್ಣ ಯೋಗಿ ಶಾಶ್ವತ ಜ್ಞಾನಾನಂದ ಸ್ಥಿತಿನ ಹೊಂದೋಲಿ ಪಣ ಈಗ ದೇವರನ ಬಗ್ಗೆ ಕಲ್ತದ ಕೇಂದು ತಿರಿದ ಆತ್ ಆನಂದ ತಿಕ್ಕುನಿ ಐಟ್ ತಿಕ್ಕುನಾತ್ ಆನಂದ ಆಗಿ ಬೇತು ಇಟ್ಲ ತಿಕ್ಕು ಜೊತೆ ದೇವರನ ಬಗ್ಗೆ ನಮ್ಮ ಏತು ಕಲ್ಪರ ಉಂಡು ನಮ್ಮ ಏತು ದೇವರನ ಬಗ್ಗೆ ಕಲ್ಪ ಉಳ್ಳತೆ ಕಲ್ತೊಂದು ಪೊಯ್ಲೆಕ್ಕನೆ ನಮಕ್ ಜೀವನದ ಖುಷಿ ತಿಕ್ಕೊಂಡು ಅಯ್ಯೋ ಇಂಕ ನಲ್ಲ ಕಲ್ಪೋಡು ನಲ್ಲ ತೆರಿಯೋ ನೋಡತೆ ಮಾತೆಡ್ಲ ಪನ್ಪನವೆ ಡೈಲಿ ನಮ್ ಮಾತೆಲ್ಲ ಭಾಗವತಂ ಕ್ಲಾಸ್ ಬರ್ಡವೆ ಡೈಲಿ ಮಿಸ್ ಮನ್ಪನವಲ್ಲಿ ಅವೇ ಮಿಸ್ ಆಂಡಲ ಲೈವ್ ಪೋತುಲೆವೆ ನಮ್ಮ ಚಾನಲ್ದು ಉಂಡವೆ. ಹರೇ ಕೃಷ್ಣ. ಅಂಚದ ಇಡೇಗ ಶ್ರೀಮದ್ ಭಾಗವತದ 3ನೇ ಸ್ಕಂದದ ಭೌತಿಕ ಪ್ರಕೃತಿನ ತೆರಿಯುನ ಬಗೆ ಪನ್ಪುನ 27ನೇ ಅಧ್ಯಾಯದ ಭಕ್ತಿ ವೇದಾಂತ